ಉಮೇಶ್ ಬ್ರದರ್ ಹಾಯ್. ಎಂಚ ಉಲ್ಲರ್ ಬ್ರದರ್? ಲೈವ್ ಬತ್ತಿನಕ್ ಮಸ್ತ್ thanks ಇರೆಗ್. ವನಸ್ ಆಂಡ್ ದಾದಾ ಸ್ಪೆಷಲ್? ಲೈಕ್ ಕೊರ್ಲೆ ಅವೇ. ಆರ್ ಫಸ್ಟ್ ಟೈಮ್ ಬತ್ತಿನ ನಂದತ. ಉಮೇಶಣ್ಣ ಉಳ್ಳರೆ? ಲೈವ್ಗೂ ಸ್ವಾಗತ. ಅರೆ ನೀ ಫಸ್ಟ್ ಬರ್ತೀನಿ. ಬೈದೆರಾ? ಅರೆ ಪಾನುಂಡು ಜಗತ್ತು ಜಂಕುಲು. ಉಮೇಶಣ್ಣ ಉಳ್ಳರೆ? ಅರಳ ಇಜ್ಜೆರಾ ಅಂದ್. ಆಜಿ ಜನ ಐಡುಡುಲ್ಲರ್ ಏರುಲ್ಲರ್ ಕಮೆಂಟ್ ಪಾಡ್ಲೆ ಪಾತೆರ್ಲೆ. ಹಾಯ್ ಗೈಸ್, ಏರುಲ್ಲರ್? ಇತ್ತನೊಂಜಿ ಕಮೆಂಟ್ ಪಾಡ್ಲೆ. ಮೂಜಿ ಜನ ಉಲ್ಲರತಿ. ಅಕುಲು ಮಂತೊಂದಿಜ್ಜೆರ್ ಏರು ಉಲ್ಲೆರ್ ದಾದಂದ್ಲ ಪನೊಂದಿಜ್ಜೆರ್, ಕೇನೊಂದಿಜ್ಜೆನಂದ್ಲ ಪನೊಂದಿಜ್ಜೆರ್. ಚಂದ್ರಚಕ್ಕ ಹಾಯ್. ಎಂಚಲ ಚಂದ್ರತ್ಯಕ್ಕ? ವನಸ್ ಆಂಡ್ ದಾದಾ ಸ್ಪೆಷಲ್ ಇನಿ? ಬರ್ಸ ಬತ್ತುಂಡ ಇರ್ನವರುಡು? ಲೈಕ್ ಕೊರಿಯರಾ? Okay, thank you. ಬರ್ಸ ಬತ್ತುಂಡ ಇರ್ನವರುಡು? ಪಾತೆರ್ನ ಕೇಂಡ ಕೇಂಡ. ಪಾತೆರ್ನ ಕೇಂಡಕ್ಕ. ಬರ್ಸ ಇಜ್ಜಿ, ಊಟ ಮಲ್ಪಡಾತೆ ಪನೊಂದುಲ್ಲೆರ್. ಇರೇಪ ಕಲ್ತೀನಿ ಇಂಚ ಪಾತೆರ್ರ ಚಂದ್ರಾವತಿ ಅಕ್ಕ? ಬರ್ಸ ಇಜ್ಜಿ, ಊಟ ಮಲ್ಪಡಾತೆ. ಶುಭಕ್ಕ ಬರ್ತೀರಿ ನಮ್ಮ ನಿವಾಸ. Hi brother and sister. Hi. Hi. Hi ಶುಭಕ್ಕ. ಶುಭಕ್ಕ. ಎಂಚೊಲ್ಲರು? ವನಸಂಡೆ ಲೈವ್ ಸ್ವಾಗತ ಚಂದ್ರಾವತಿ ಅಕ್ಕ ಬೊಕ್ಕ ಶುಭಕ್ಕಗ್. ಶುಭಕ್ಕ ಲೈಕ್ ಕೊರ್ಚಿ, ಲೈಕ್ ಕೊರ್ಲೆ. ಕೇನುಂಡು ಪನೊಂದುಲ್ಲೆರ್. Okay. Okay. Thank you. Chandravati ಅಕ್ಕ, thank you. Bus ಉಂಡ ಎಲ್ನೆ. ಬರ್ಸ ಇಜ್ಜೆ ಬನ್ನಿ ಅತ್ತ ನೀ ಸರಿ ಪನೊಂಡು ಕೇನುಂಡು. Okay okay, thank you. Okay, ಯಾನ್ ತೂಪೆ. ಓದೊಂದುಲ್ಲೆ ಮಾರೆ, ಕೇನುಂಜಿ. ರಡ್ಡ್ ಜನ ಉಲ್ಲರತೆ, ಕಮೆಂಟ್ ಮಲ್ಪಲೆ. ಲೈಕ್ ಏರ್ ಕೊರ್ತಿಜಾರು? ಲೈಕ್ ಒಂಜಿ ಇರ್ಲ ಮಿಸ್ ಮಲ್ಪೊಚ್ಚಿ, ಒಂಜಿ ಒಂಜಿ ಲೈಕ್ ಕೊರ್ಲಪ್ಪ. ಮೂಜಿ ಲೈಕ್ ಆಡಿತ್ತು, ಒಂಜೇ ಲೈಕ್ ಪೋನುಂಡು. ಯಾನ್ ಕೊರ್ತೆ. ಓಕೆ ಓಕೆ, ಯಾನ್ ಕೊಟ್ಟೆ. Okay, thank you. ಶುಭಕ್ಕ ಕೊರಿಯರೇ like ಗೆಲ್ನಿ. ಓ, ಭಾರಿ ಅಪರೂಪದಾರು. ಸರೋಜಕ್ಕ ನಾವು. ಓ ಹಾಯ್, ಎಂಚ ಉಲ್ಲಾರು? ಎಂಕುಲು ಹುಷಾರಿಲ್ಲ ಸರೋಜಕ್ಕ, ಈರ್ ಎಂಚ ಉಲ್ಲಾರು ಮಾರ್ರೆ? ದೂರ ಪೋತಾರ ಇರು. ಸತೀಶ್ ಅಣ್ಣೆ ಬತ್ತೇ ಇರತ್ತಾ? ಹಾಯ್, ಲೈಕ್ ಕೊರ್ತೆ ಪನೊಂದುಲ್ಲೆರ್. ಸರೋಜಕ್ಕ ಒಂಜಿ ಲೈಕ್ ಕೊರ್ಲೇವೆ. ಹಾ ಪನೊಂದುಲ್ಲೆರ್. ಸತೀಶ್ ಅಣ್ಣ, ಇರ್ಲ ಅಪರೂಪ ಆತಾರು. ಊಟ ಮಲ್ತಾರೆ? ಊಟ ಆಂಡ್ ಚಂದ್ರಾವತಿ ಅಕ್ಕ, ಊಟ ಆಂಡ್. ಬತ್ತೀನಿ. ಸರೋಜಕ್ಕ ಲೈವ್ ಬತ್ನಾಗ ಮಸ್ತ್ thanks. ಸ್ವಾಗತ ಸತೀಶ್ ಅಣ್ಣಗಳ, ಸ್ವಾಗತ ಸರೋಜಕ್ಕಗಳ, ಸ್ವಾಗತ. ಕೊರಿಯಾವೇ ಕೊರಿಯಾರೇ. ಓಕೆ ಓಕೆ, ಮುಲ್ ರಡ್ಡೆ ಇಪ್ಪುನಿ ಮಾರ್ರೆ. ಹಾಯ್ ಸತೀಶ್ ಬಾಬಾ ಪನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ. ಹಾಯ್ ಸತೀಶ್ ಅಣ್ಣ, ಶುಭಕ್ಕಲ ಪನೊಂದುಲ್ಲೆರ್. ಸತೀಶ್ ಅಣ್ಣ ಇರೆಗ್ ಹಾಯ್ ಪಂಡೇರು. ನಮ್ಮ ನಿವಾಸ ಹಾಯ್ ಪಂಡೇರು. ಚಂದ್ರಾವತಿ ಅಕ್ಕ ಹಾಯ್ ಪಂಡೇರು. ಮೂಲು ರಡ್ಡ್ ದಿನ ಆಂಡು, ನೆಟ್ ಸೈದುಂಡು ಅಂದೆ. ದಾದಾ ಆತುಂಡಿಯೇ ಸರೋಜಕ್ಕ? ಮೋಡಾಣ ದಿಕ್ಕುಜಿ ಕರೆಕ್ಟ್. ದಾದಾ ನೆಟ್ವರ್ಕ್ ದಾದ? ಈರ್ನಲ್ಪ ನೆಟ್ವರ್ಕ್ ಉಂಡತೆ ಫುಲ್ಲು. ದಾದಾ ಆತುಂಡು? ಎಂತ ಕಜಿಪು ಕೇನಂದ್ರೆ ಚಂದ್ರಾವತಿ ಅಕ್ಕ? ಮೊಟ್ಟೆ ಕಜಿಪು. ಎಂಕ್ಲೆಗ್ ಮೊಟ್ಟೆ ಕಜಿಪು. ಸತೀಶನ್ನೆ ಕೋಡೆ ಬಿನ್ನೇರು ಪೋದೆರ್ ಪನೊಂದುಲ್ಲೆರ್. ಅಂದಂದ ಅವು ಸರೋಜಕ್ಕನ ಡೈಲಾಗ್. ಕೋಡೆ ಬಿನ್ನೇರು ಬೈದೆರ್ ಇಪ್ಪೊಡು ಸರೋಜಕ್ಕ, ಕೈಕಿನಿ ಸುಳ್ಳು ಪಂಡೇರು ನೆಟ್ವರ್ಕ್ ಇಜ್ಜಿಂದು. ಕೋಡೆ ಸತೀಶ್ ದಾನಕೇನಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ. ಕೋಡೆ ಸತೀಶ್ ಎಂದು. ಕೋಡೆ ದಾನೆ ಬೈದು ಜನ. ಹಾಯ್ ಚಂದ್ರಾವತಿ ಅಕ್ಕ ಪಂಡೇರು ಸತೀಶನ್ನೇ. ಹಾ, ಜೆರ್ರಿ ಬ್ರದರ್ ಬರ್ತೀರಾ? Hi Jerry brother, ಎಂಚೊಲ್ಲಾರು? ಹೇಗಿದ್ದೀರಾ? ಊಟ ಆಯ್ತಾ ನಿಮ್ಮದು? ಹೇಗಿದ್ದೀರಿ? ನಿಮ್ಮ ಕಡೆ ಮಳೆ ಬಂತಾ Jerry brother? Hi ನಮ್ಮ ನಿವಾಸನ್ ಸತೀಶನ್ನೇ ಪನೊಂದುಲ್ಲೆರ್. ಜಗ್ಗು ಬ್ರದರ್ ಬತ್ತೀರು, ಹಾಯ್ ಪನಂದ್. ಹಾಯ್, ನಮಸ್ತೆ ಜಗ್ಗು ಬ್ರದರ್, ಲೈವ್ಗೆ ಸ್ವಾಗತ ಇರೆಗ್. ಎಂಚೊಲ್ಲಾರು? ವನಸಾಂಡೆ ಜಗ್ಗು ಬ್ರದರ್, ದಾದಾ ಸ್ಪೆಷಲ್ ಇರೆಗ್? ಸವಿತಕ್ಕ ಬತ್ತೀರ, ಹಾಯ್ ಪನಂದ್ರು. ಹಾಯ್ ಸವಿತಕ್ಕ, ಲೈವ್ಗೆ ಸ್ವಾಗತ ಇರೆಗ್. ಎಂಚೊಲ್ಲಾರು? ವನಸಾಂಡೆ, ದಾದಾ ಸ್ಪೆಷಲ್? ಉಂಡರೇಕೆ ನಂದುಲ್ಲೇರು ಜಗ್ಗನ್ನೆ ಉಣ್ಣ ಉಣಸಾಂಡ್ ಜಗ್ಗು ಬ್ರದರ್. ಎಂಕಲ ಉಣಸಾಂಡ್ ಎಂಕ್ಲೆಗ್ ಕೆತ್ತಿ. ತೆಡಿಲ್ ಸೈದಿನಿಗೆ ಓ ಸರೋಜಕ್ಕ ಅಂಚಿ ತೆಡಿಲ್ ಸೈದಿನಿಗೆ. ಅಂಚ ನೆಟ್ವರ್ಕ್ ಇತ್ತುಜ ಸರೋಜಕ್ಕ. Okay okay. Jerry brother 4 like ಪನೊಂದುಲ್ಲೆರ್ ಐತೆ 5 ಲೈಕ್ ಉಂಡು ಜೆರ್ರಿ ಬ್ರದರ್ 5 ಲೈಕ್ ಇದೆ ಈಗ. ಊಟ ಆಯ್ತಾ ಜೆರ್ರಿ ಬ್ರದರ್? ಲೈಕ್ ಡನ್ ಪನೊಂದುಲ್ಲೆರ್ Jaggu brother. Okay thank you. ಚಂದ್ರಾತ್ಯಕ್ಕೆ ಏನಂದುಲ್ಲೆರ್ ಮೊಟ್ಟೆ ದುಂಬೆ ಕೋರಿ ದುಂಬೆ ಐಕ ಆನ್ಸರ್ ನಾಡ್ದುಜಿ ಚಂದ್ರಾತ್ಯಕ್ಕ. ಅವು ಎರಡಕ್ಕೆ ಏನು ಗೊತ್ತಾಪುಜಿ. ಸವಿತಕ್ಕನ ವನಸಾಂಡ್ಗೆ ಪತ್ಪೆ ಸೊಪ್ಪು ಗೆರೆಗ್. ಸರೋಜಕ್ಕ ಹಾಯ್ ಸತೀಶ್ ಅಣ್ಣ ಪನೊಂದುಲ್ಲೆರ್. ಸರೋಜಕ್ಕ ಹಾಯ್ ಸತೀಶ್ ಅಣ್ಣ ಪನೊಂದುಲ್ಲೆರ್. ವನಸ್ ನನ ಆವೊಡು ಪನೊಂದುಲ್ಲೆರ್ ಜಗ್ಗು ಬ್ರದರ್. ವನಸ್ ನನ ಆವಡೆ. ಕೆತ್ತಿ ಏರ್ ದೀನ್ಯಾ ಕೇನೊಂದುಲ್ಲೆರ್. ಕೆತ್ತಿ ಪೆರಡೆ ದೀತಿನಿ ಜಗ್ಗು ಬ್ರದರ್. ಆ ಸತೀಶ್ ಅಣ್ಣಗ್ ಹುಷಾರಿತ್ತಿಜಿಗೆ ಬಿನ್ನೇರು ಜನ ಅತ್ತು ಜ್ವರ ಕೆಮ್ಮ ಶೀತ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಅಂದೆ ಕೋಡೆ ಸವಿತಕ್ಕ ಅವು ಸವಿತಾ ಪೂಜಾರತ್ ಸವಿತಾ ಶೆಟ್ಟಿ ಅಕ್ಕ ಪಂತೇರು ಕೋಡೆ ಸತೀಶ್ ಅಣ್ಣೆ ಲೈವ್ಗ್ ಬೈದ್ಯರತ್ತೆ ಐಕೊಂಜಿ ಆರ್ ಪಂತೇರು ಲೈವ್ಗ್ ಬರಂದೆ ಒನಸ್ಗ್ ಉಪ್ಪಾಡ್ ದಾಂತಿಲೆಕ ಆತುಂಡುಗೆ ಅವೆನಿನಿ ಪನರ ಪಂತೇರು ಸತೀಶ್ ಅಣ್ಣ ಈರ್ ಕೋಡೆ ದಾಂತೆ ಒನಸ್ಗ್ ಉಪ್ಪಾಡಿಜ್ಜತೆ ಅಂಚ ಆತುಂಡುಗೆ. ಡೈಲಿ ಬರೋಂದಿತ್ತಾರತ. ಸರೋಜಕ್ಕ ಮೊಟ್ಟೆ ದುಂಬು ಪನೊಂದುಲ್ಲೆರ್. ಸತೀಶ್ ಅಣ್ಣೆ ಹಾಯ್ ಧೃತಿ ಅಕ್ಕ ಪನೊಂದುಲ್ಲೆರ್. ಅವು ಸರೋಜಕ್ಕ ಅವೇ ಸತೀಶ್ ಅಣ್ಣ. ಮಾರಿ ಇತ್ತೆ ಬರ್ಪುಜೇರ್ ಪನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ. ಮಾರಿ ಬರ್ಪುಜೇರ್ ಆರ್ನ ಪುದರ್ ಅಣ್ಣ. ಸವಿತಕ್ಕ ಬತ್ತೆರಡ ಕೇನ್ಗಾರೇನ್ ಅರೆಡ. ಸತೀಶ್ ಅಣ್ಣನ್ ಉಪ್ಪಾಡ ಮಲ್ತ್ ಪಾಡ್ದೆರತ್ತ. ಪುರ್ರು ದಾನೆಗೆ ಪುರ್ರು ಬೈಜೇರಿ ಆರೆ ಮಾರಿ ಪಂಡ ಆರೆ ಅತ್ತಿ ಆರ್ನ ನೇಮ್ ಪುದರ್ ಚೇಂಜ್ ಮಲ್ದೇರಿತ್ತೆ. ಮಾರಿ ಪೂರ ಸುರು ಆಂಡ್ ಅತ್ತೆ ಎಂಕಲ್ನ 14 ಮಾರಿ ಓ ಅಂದೆ 14 ಮಾರಿ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಅಂದೆ ಶೀತಗ್ ಮರ್ದ್ ಮರ್ದಿಜ್ಜ ಕೊನತ್ಜರ ಅಂದ್ ಚಂದ್ರಚಕ್ಕೆ ನಂದುಲ್ಲೆರ್. ಸತೀಶ್ ಅಣ್ಣ ಶೀತಗ್ ಮರ್ದಿಜ್ಜೆ ಶೀತ ಇಪ್ಪಡಿ ಇರ್ನೊಟ್ಟುಗು ಇರೆಗ್ಲೊಂಜಿ ಜನ ಆಪುಂಡು ಸತೀಶ್ ಅಣ್ಣ. ಶೀತಾನ್ ಬುಡೋರ್ಚಿ ಅವೇ ಶೀತಾನ್ ಒಂಜಿ ಬುಡೋರ್ಚಿ. ದಾದಾ ಸ್ಪೆಷಲ್ ಸತೀಶ್ ಇಂದು ಸರೋಜಕ್ಕಕ್ಕೆ ನಂದುಲ್ಲೆರ್ ಸತೀಶ್ ಅಣ್ಣ ಇರೆಗ್ ದಾದಾ ಸ್ಪೆಷಲ್ಗೆ. ಏರ್ ಪೂರ ಲೈಕ್ ಕೊರ್ತಿಜಾರ ಒಂಜಿ ಲೈಕ್ ಕೊರ್ಲೆ. ಜಗ್ಗನ್ನೆ ಉಲ್ಲಾರೆ ಜಗ್ಗು ಬ್ರದರ್ ಉಲ್ಲಾರ. ಆಜಿ ಜನ ಉಲ್ಲೆರ್. ಏರಲ್ಲಾರು ಕಮೆಂಟ್ ಮಾಡಲಿ. ಯಾರಿದ್ರೆ ಗೈಸ್ ಮಾತಾಡಿ. 16 ಜನ. ಓ ಅಲ್ಲೇ ಪೂರ ಜನ ಮಾರಿಗ್ ಪೋವಡ್ಗೆ ಮಾರಿಗ್ ಪೋನಗ ಕೋರಿ ಕೊನಲೆ ಪೂರ 1 ಕೆಜಿ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಪೂರ ಬಲೆ ಮಾರಿಗು ಬರ್ನಗ ಕೋರಿ ಕನಲೆ ಪೂರ 1 ಕೆಜಿ ಒಂಜೊಂಜಿ ಕೆಜಿ ಕೊನತ್ಂಡ ಸುಮಾರು ಆಪುಂಡು. ಮೇಡಮ್ ಒಲ್ಲೆರ್ ದಾದಾ ಸ್ಪೆಷಲ್ ಅಂದ್ ಸರೋಜಕ್ಕ ಕೇನೊಂದುಲ್ಲೆರ್. ಮೊಟ್ಟೆ ಸ್ಪೆಷಲ್ ಮೊಟ್ಟೆ ಕೆತ್ತಿ ಕೆತ್ತಿ. ಸತೀಶ್ ಅಣ್ಣೆ ಸ್ಪೆಷಲ್ ತೆತ್ತಿ ಅಕ್ಕ ಪನೊಂದುಲ್ಲೆರ್ ಎಂಕ್ಲೆಗ್ಲ ತೆತ್ತಿ. ತೆತ್ತಿ ತೆತ್ತಿ ಜೋಕ್ಲು ಎಂಚುಲ್ಲೆರ್ ಕೆನ್ಲೆ. ಸರೋಜಕ್ಕ ಇರೆಗ್ ದಾದಾ ಸ್ಪೆಷಲ್? ಸತೀಶ್ ಅಣ್ಣ ಜೋಕ್ಲು ಎಂಚುಲ್ಲೆರ್. ಈಲೈತ ಪಾತೊಂದು ಪಾ ಕುಲೊಂದು ಮುಲ್ಪ. ಅವು ಯಾನ್ ಮೆಲ್ಲ ಕೇನತ್ತ. ಮೆಲ್ಲಗೆ ಜೋರು ಪನ್ನು. ಜೋರು ಬಿಡ್ರಿ ಅಬ್ಬುಜಿ. ಇದು ಏನ್ ಜೋರು ಪಾತೆರ್ ಜನ ಎನ್ನ ಆತೆ ಸ್ವರ ಮಲ್ಪ ಪಾತೆರ್ಕ ಏನುಂಡು ಕುಡೆ ನಡುದ ಅನ್ಕೊಂಡು. 7 ಜನ ಉಲ್ಲೆರ್ 11 7ಕ್ಕೆ ಪೋಂಡು. ಒಡೆಗ್ ಪೋತಾರ್ ಸರೋಜಕ್ಕ ಅಂದ್ ಕೇನೊಂದುಲ್ಲೆರ್. ಅತ್ತು ಮಾರ್ರೆ ಎಂಕುಲು ಕೊನೊಡ ಕೋರಿ ಚೆಕ್ ಪನೊಂದುಲ್ಲೆರ್ ಸರೋಜಕ್ಕ. ಅಂದಿಯೇ ಸರೋಜಕ್ಕ ಅವು ಪೂರ ಎಂಚಿನ ಅತೆ ಎಂಕುಲು ಪೋನ ಕೋರಿ ಕೊನೊಡ್ಗೆ. ಒಡೆಗ್ ಪೋತಾರ್ ಸರೋಜಕ್ಕ ಅಂದ್ ಸತೀಶಣ್ಣೆ ಕೇನೊಂದುಲ್ಲೆರ್. ಸತೀಶ್ ಬಾಬಾಗ್ ಮರ್ದ್ ಅತ್ ಸೀತಾಗ್ ಮರ್ದ್ ಗೆತೊಂಡ ಆವಂದೆ. ಚಂದ್ರ ಮೀನ್ ಅಡೆ ಮೀನ ದಾದೆ? ಅಡೆವು ಮೀನು. ಸರೋಜಕ್ಕ ನಮ್ಮ ನಿವಾಸ ಕರ್ರಿ ಫಿಶ್ ಕರಿಗೆ. ಸೂಪರ್. ಹರೀಶ್ ಬ್ರದರ್ ಬತ್ತೀರು, ನಮಸ್ತೆ ಹರೀಶ್ ಬ್ರದರ್, ಎಂಚೊಲ್ಲಾರು? ಹರೀಶ್ ಬ್ರದರ್ ಎಂಚೊಲ್ಲಾರು? ಲೈವ್ಗ್ ಸ್ವಾಗತ ಇರೆಗ್, ಒಂಜಿ ಲೈಕ್ ಕೊರ್ಲೆ, ಲೈಕ್ ಕೊರ್ತಿಜರ್ಡ. ಜಗ್ಗು ಬ್ರದರ್ ಉಲ್ಲರ? ಮಾತಾಡು ಸಾಕು ಮೌನ ಬಿಸಾಕು ಹೋರಾಡುವ ಡಬ್ಲ್ಯೂ ಎಚ್ಗೆ ಅಂದಂದು. ಜಗ್ಗು ತುಳು ಕನ್ನಡ ಚಾನೆಲ್ಗ್ ಏರ್ ಪೂರ ಕನೆಕ್ಟ್ ಆತುಜಾರ್ ಆರ್ನ ಚಾನೆಲ್ಗ್ಲ ಕನೆಕ್ಟ್ ಆಲೆ. ಬೊಕ್ಕ ನಮ್ಮ ನಿವಾಸ ಚಾನೆಲ್ಗ್ಲ ಏರ್ ಕನೆಕ್ಟ್ ಆತುಜಾರ್ ಕನೆಕ್ಟ್ ಆಲೆ. ಕಮೆಂಟ್ ಪಾಡ್ಲೆ. ಚಾನೆಲ್ ಇತ್ನಗ್ಲ ಒರಿಯ ಕೊರಿ ಸಪೋರ್ಟ್ ಮಲ್ತೊಲ್ಲೆ. ಬೊಕ್ಕ ಹರೀಶ್ ಬ್ರದರ್ ಇರ್ನ ಚಾನೆಲ್ ಉಂಡೆ. ಬೊಕ್ಕ ಏನು ನಾಲ್ಕು ಆ ಶುಭಕ್ಕ ಪಿದಾಡ್ಯಾರ ಬಾಯ್ ಪನೊಂದುಲ್ಲೆರ್. ಓಕೆ ಓಕೆ ಶುಭಕ್ಕ ಬಾಯ್. ಈತ್ ಪೊರ್ತು ಲೈವ್ ಬತ್ನಾಗ ಮಸ್ತ್ thanks ಇರೆಗ್. Bye, good night, sweet dreams. 10 ನಿಮಿಷ ಲಕ್ನ ವಿಡಿಯೋ ತೂವೊಡು. ತೆತ್ತಿಡ್ ಸ್ಪೆಷಲ್ ಎಂಚಾಯೆ ಬಂಗಾರದಾನೆ? ತೆತ್ತಿಡ್ ಸ್ಪೆಷಲ್ ಇಂಚಾಯೆ ಬಂಗಾರದಾನೆ ಜಾದ ಚಂದ್ರಾತ್ಯ ಅವೆಂಕ ಅರ್ಥ ಆಯ್ಜಿ ಮಾರೆ. ಬಂಗಾರದ ಗಿತ್ತಿ ಅಜ್ಕ ಮಲ್ದನೆ ಎಂಕ್ಲು. ಶುಭಕ್ಕ ಲೈಕ್ ಡನ್ ಪನೊಂದುಲ್ಲೆರ್. ಓಕೆ ಓಕೆ, thank you ಶುಭಕ್ಕ. ಯಾನ್ ಸೌಖ್ಯ ಪನೊಂದುಲ್ಲೆರ್ ಹರೀಶ್ ಬ್ರದರ್. ಓಕೆ ಹರೀಶ್ ಬ್ರದರ್, ವನಸ ಅಂಡೆ ದಾದಾ ಸ್ಪೆಷಲ್ ಇರೆಗ್? ಸರೋಜಕ್ಕ ಪನೊಂದುಲ್ಲೆರ್ ಪೋಪಿನಿ ಒಡೆ ನೆಟ್ ಸೈದಿನಿ ಬೊಕ ದಾದಾ ಪನೊಂದುಲ್ಲೆರ್. ಶುಭಕ್ಕ ಟಾಟಾ ಮಲ್ತೊಂದುಲ್ಲೆರ್. ಹರೀಶ್ ಬ್ರದರ್ ಉಂಡು ಪನೊಂದು ಇರ್ನ ಚಾನೆಲ್ ಉಂಡು ಅತೆ ತುಯ್ಯಾನ್ ಇರ್ ಕನೆಕ್ಟ್ ಆತಾರೆ ಇರ್ನ ಚಾನೆಲ್ ಕನೆಕ್ಟ್ ಆತುಜಿ ಮಾರ್ರೆ. ಯಾನ್ ಬೊಕ್ಕ ತುಯ್ನೆ ಎಂಕುಲು ಕಮೆಂಟ್. ಅರ್ ಕೊಡಕೆ. ಕೋಡೆ ಕನೆಕ್ಟ್ ಆತ ಎಂದಂದು ತುಯ್ಯಾನ್ ಇರ್ನ ಕನೆಕ್ಟ್ ಆಪೇವೆ ಕೋಡೆ ತುಯ್ಯ ತೂನ ಲೇಟ್ ಆತನ ಮಾರ್ರೆ. ಬೊಕ್ಕ ಆಂಡ್ ಪನೊಂದುಲ್ಲೆ ಹರೀಶ್ ಬ್ರದರ್. ದಾದಾ ಸ್ಪೆಷಲ್ ದಾದಾ ಕಜಿಪು ಹರೀಶ್ ಬ್ರದರ್? ಬಿನ್ನೆರೆಗ್ ಗಮ್ಮತ್ ದಾಲ ಮಲ್ದುಜಿ ಅಂಚ ಬೇಗ ಪೋಯೆರನ್ನ ಪನೊಂದುಲ್ಲೆರ್ ಸತೀಶಣ್ಣೆ. ಏರ್ ಸತೀಶಣ್ಣ? ಸರೋಜಕ್ಕನ? ಅತ್ ಶುಭಕ್ಕ ಪೋಯೆರ್, ಸರೋಜಕ್ಕ ಉಲ್ಲೆರತ್ತೆ. ಹರೀಶ್ ಬ್ರದರ್ ಓಕೆ ಪನೊಂದುಲ್ಲೆರ್. ಓಕೆ ಕೋರಿ ಇರೆಗ್ ಹರೀಶ್ ಬ್ರದರ್? ಕೋರಿಗೆ ಕೋರಿ. ನಮ್ಮ ನಿವಾಸ ಪೋಯೆರ್, ಜಗ್ಗು ಬ್ರದರ್ಲ ಪೋಯೆರ್ ಅಂದ್. ಹಾ ಪನೊಂದುಲ್ಲೆರ್. ಪಿರ ಬರ್ಪೆರ ಗೊತ್ತುಜ್ಜಿ ನನ ಜೋ ಜ್ವರ ಏ ಅಣ್ಣ ಪಿರ ಬರ್ಪೆರ ಗೊತ್ತುಜ್ಜಿ ನನ ಜ್ವರನ. ಸತೀಶಣ್ಣ ಏರ್ ಪಿರ ಬರ್ಪುನು? ಸತೀಶಣ್ಣ ದಾದಾಯೆ ಪಿರ ಬರ್ಪೆರ ಗೊತ್ತುಜ್ಜಿ ನನ್ನ ಜ್ವರ ಏ ಅಣ್ಣ ಪಿರ. ಸೀತಕ್ಕನ? ಆ ಸೀತಕ್ಕ ಪಿರ ಬರ್ಪೆರ ಗೊತ್ತುಜ್ಜಿ ಅತೆ. ನನ್ನ ಜ್ವರ ಏ ಅಣ್ಣ ಅಂಚ ಅಂಚ ಇಪ್ಪೊಡತೆ ಅಂದಂದು. ಏರೇ ಪಿರ ಬರ್ಪುನಿ ಬಿನ್ನೆರ ಅಂದ್ ಸರೋಜಕ್ಕ ಕೇನೊಂದುಲ್ಲೆರ್. ಅತ್ತಿಯೇ ಸೀತಾ? ಸೀತಾಗೆ ಸೀತಾ ಬತ್ತೊಲ್ಗೆ ಅತ್ತೆ ಸತೀಶಣ್ಣ ನಡೆ. ಸತೀಶಣ್ಣಗೊಂಜಿ ಜೊತೆ ಆಂಡ್ ತುಲೆ ಸೀತಾ. ಸತೀಶಣ್ಣ ಅಂದ್ ಪನೊಂದುಲ್ಲೆರ್. ಆಲ್ ಪೋತೊಲ್ಗೆ ಸೀತಾ, ಆಲ್ ಕುಡ ಪಿರ ಬರ್ಪರ ದಾದನ ಗೊತ್ತುಜ್ಜಿ ಪನೊಂದುಲ್ಲೆರ್ ಸತೀಶಣ್ಣೆ. ಈ ಸರಿ ಕೊಟ್ಟು ಪತ್ತರಲ್ಲಿ. ಪಿರ ಬರ್ಪುನು ಬೊಡ್ಚಿ ಇಪ್ಪಡಿ ಸತೀಶಣ್ಣ, ಇರೆಗೊಂಜಿ ಜತೆ ಆಪುಂಡತೆ. ಪಿರ ದಾಯ ಬುಡ್ಚಿ ಅನ್ಪರ್ ಮಾರ್ರೆ, ಒಂಜಿ ಬರ್ನಾಗ ಏರ್ಲ ಬತ್ತನಾಗ್ಲೇನ್ ಕಡಪುಟ್ರ ಬಲ್ಲಿ ಅವೇ ಸತೀಶಣ್ಣ ಇಪ್ಪಡು. ಓ ಶೀತ ಪಂಡ ಅವು ಶೀತನೇ ಎಂಕ್ ಗೊತ್ತಾಯ್ಜಿ ಮಾರ್ರೆ, ಯಾನ್ ಶೀತ ಪೊನ್ನೊಂದು ಲೆಕ್ಕ ಉಣ್ಣಿ ಅವೇ. ಸಾರಿ ಅವೇ, ಯಾನ್ ಪೊನ್ನೊಂದು ಎನ್ನಿನಿ ಮಾರ್ರೆ, ಶೀತ ಪಂಡ ಉಂದು. ಓ ಇತ್ತೆ ಗೊತ್ತಾಂಡಿ ಎಂಕ್, ಇತ್ತೆ ಮಂಡೆ ಪೋಯಿನಿ ಮಾರ್ರೆ. ಯಾನ್ ಪೊನ್ನ ಅಂದ್ ಇಪ್ಪಾಡಂದು ಬನ್ನಿ ಅವೇ. ಕೋಡೆ ನಿದ್ರೆ ಇಜ್ಜಿ ಸರಿ ಶೀತಾಡು ಅಂದೇ. ಅಲೇ ಸರೋಜಕ್ಕಲ ಪನೊಂದುಲ್ಲೆರ್ ಶೀತ ಇಪ್ಪಡು ಪನೊಂದುಲ್ಲೆರ್. ಯಾನ್ ಲಂಚನೆ ಬನ್ನಿ ಶೀತ ಇಪ್ಪಡು ಬೊಕ್ಕದ ಅವು ಶೀತ ಬೇತೆ ಸರೋಜಕ್ಕ, ಅವು ಪೊನ್ನತ್ತಿ, ಅವು ಬೇತೆ ಶೀತಾಗೆ. ಅಂಚನ ಬೊರ್ಚಿ ಸತೀಶನ್ನೆ ಪಾಪ, ಬೊಕ್ಕ ಲೈವ್ಗುಲ ಬರಾಯೆರ್ ತೆಲ್ತೊಂದುಲ್ಲೆರ್ ಸತೀಶನ್ನೆ ಅಕ್ಕನ ಉರುಡು. ಎನ್ನಡೆ ಮುರಾನಿ ಬೈದಲ್ ಬೊಕ್ಕ ಈರ್ನಡೆ ಬತ್ತಿನಿ ಪನೊಂದುಲ್ಲೆರ್ ಸರೋಜಕ್ಕ ಅಂದೆ. ಆ ಮುರಾನಿ ಸರೋಜಕ್ಕ ನಡೆ ಬತ್ತಿತ್ತಲ್ಗೆ, ಬೊಕ್ಕ ಸತೀಶನ ಅವು ಸರೋಜಕ್ಕನೆ ಕಡಪುಡ್ದು ಇಪ್ಪು. ಅವು ಸರೋಜಕ್ಕ ಕಡಪುಡ್ನಿ ಸತೀಶನ ಇಲ್ಲಾಗ ಇಪ್ಪಾಡು. ಸತೀಶನ್ನ ಏರ್ಲೆಜ್ಜ ಒರಿಯತ್ತ ಅಂಚ ಮದಿಮೆ ಆಡ್ ಪನೊಂದುಲ್ಲೆರ್ ಅತ್ತ ಅಂಚ ಇಪ್ಪಾಡುಂದು. ಜ್ಯೋತಿ ಅಕ್ಕಕ್ಕೆ ಏನೊಂದುಲ್ಲೆರ್ ಉಲ್ಲರೇ ಮಾತೆರ್ಲಕ್ಕ ಏನೊಂದುಲ್ಲೆರ್ ಉಲ್ಲೇರು ಉಲ್ಲೇರು. ಜ್ಯೋತಿ ಅಕ್ಕ, ಜ್ಯೋತಿ ಅಕ್ಕ ಲೈಕ್ ಕೊರ್ಜಿಡ ಲೈಕ್ ಕೊರ್ಲೆ. ಒನಸಾಂಡೆ ಏರ್ನ ದಾದಾ ಸ್ಪೆಷಲ್? ಎಂಕ ಅವೇ ಶೀತ ಬರ್ಪುನು, ಬೇತೆ ಏರ್ಲ ಇಜ್ಜಿ ಶೀತ ಪನೊಂದುಲ್ಲೆರ್. ಆ ಇರೆಗ್ ಅವೇ ಶೀತ ಬರ್ಪುನೆ, ಬೇತೆ ಏರ್ಲ ಇಜ್ಜಿ ಶೀತ ಅತೆ, ಒಂಜೇ ಶೀತ ಈರ್ನ ಒಂಜೆ ಶೀತ. ಸರೋಜಕ್ಕ ಉಲ್ಲ ಮಾತೆರ್ಲ ಜ್ಯೋತಿ ಅಕ್ಕ ಪನೊಂದುಲ್ಲೆರ್. ಸತೀಶನ್ನೆ ತೆಲ್ತೊಂದುಲ್ಲೆರ್. ಉಲ್ಲ ಮಾತೆರ್ಲ ಜ್ಯೋತಿ ಅಕ್ಕ. ಬರ್ಸ ಬತ್ತುಂಡು ಮಾರ್ರೆ ಇಂಚಿ ಎಂಕಲ್ನ ಬಾರಿ ಬರ್ಸ ಬತ್ತುಂಡೆ, ಬರ್ಸ ತೆಡಿಲ್. ನಿಗಲ್ನ ಊರುಡು ಪೂರ ಬರ್ಸ ಬತ್ತುಂಡೆ? ಏರ್ನ ಊರುಡು ಬರ್ಸ ಬತ್ತುಂಡು ಪನ್ಲೆ, ಪಕ್ಕ ಪನ್ಲೆ, ಕೈದೆರ್ಪುಲೆ ಏರ್ನ ಊರುಡು ಬರ್ಸ ಬತ್ತುಂಡು. ಸೋಡ ಇಜ್ಜ ಕೇನೊಂದುಲ್ಲೆರ್ ಸರೋಜಕ್ಕ. ಆರ್ಲ ಇಜ್ಜೆರಿ, ರಡ್ಡ್ ದಿನ ಆಂಡ ಅಂದ್ ಆರ್ಲ ಇಜ್ಜೆರ್ ಮಾರ್ರೆ. ಆರ್ ಬೇತೆ ಅಲ್ಲ ಜಾತ್ರೆ ದಡೆ ಮಿನಿ ಪೋತೆರ ಸೋಡ ಮಾರ್ರ ದಾದ ಅಂದ್ ಗೊತ್ತುಜ್ಜಿ. ಸೋಡಾ ಸರ್ಬತ್ ಬೊರ್ಚಿ ಶೀತ ಆತ ಪನೊಂದುಲ್ಲೆರ್ ಸತೀಶನ್ನೆ. ಆರ್ ಇಜ್ಜೆರ್ ಸೋಡಾ ಸರ್ಬತ್ದಾರ್, ಆರ್ ಒಡೆ ಪೋತೆರ್? ದೀಪೋತ್ಸವದಡೆ ಪೂರ ಪೋತೆರ್ ಇಪ್ಪೊಡು. ಓಲ ಜಾತ್ರೆಗ್ ದೀಪೋತ್ಸವ ಪೂರ ಉಂಡತೆ, ಅಂಚ ಓಲ ಪೋದಿಪ್ಪೊಡಾರ್. ಕೋಡೆ ಜೋರ್ ಬರ್ಸ ಇನಿ ಇಜ್ಜಿ ಪನೊಂದುಲ್ಲೆರ್ ಸರೋಜಕ್ಕ. ಇನಿ ಇಂಚಿ ಬತ್ತುಂಡಿ ಸರೋಜಕ್ಕ, ತೆಡಿಲ್ ಬರ್ಸ ಇಂಚಿ ಬತ್ತುಂಡು ಇನಿ. ಮಾಲ್ ಇತ್ತುಂಡ ಎಡ್ಡೆ ಆತು ಶೀತಗುಂದು ಸತೀಶನ್ನೆ ಪನೊಂದುಲ್ಲೆರ್. ಓ ಶೀತಗ್ ಎಡ್ಡೆ ಆತತೆ, ಮಾಲ್ ಇತ್ತುಂಡ ಶೀತಗ್ ಎಡ್ಡೆ ಆತು ಸತೀಶಣ್ಣಗತ್ತು ಶೀತಗ್. 14 ಜನ ಹೈಡುಲ್ಲಾರು. ಜ್ಯೋತಿ ಅಕ್ಕ ಓಲಾರು? ಜ್ಯೋತಿ ಅಕ್ಕ ಇಜ್ಜೆರತ್ತ. ಬರ್ಸ ಇಜ್ಜಿ ಒಂಜಿ ತಿಂಗೊಲಾಂಡ್ ಪನೊಂದುಲ್ಲೆರ್ ಸತೀಶನೆ. ಸತೀಶನ ಊರುಡು ಬರ್ಸನೆ ಬರ್ಪುಜಿ ಮಾರ್ರೆ. ಏರ್ ಬರ್ಸ ಬತ್ತುಂಡು ಪಂಡೆಡಲ ಆರೊಂಜಿ ಬರ್ಸ ಬತ್ತುಂಡು ಪನ್ಪುಜೆರತ್ತೆ, ಭಯಂಕರ ಆರ್ನ ಊರು. ಎಂಕಲ್ನ ಅಲ್ಪ ಬರ್ಸ ಬರ್ಪುಂಡು ಮಾರ್ರೆ. ಎಡ್ಡೆ ಮುಂಚಿ ಕಷಾಯ ಪರ್ಲೆ ಪನೊಂದುಲ್ಲೆರ್ ಸರೋಜಕ್ಕ. ಸತೀಶಣ್ಣ ಎಡ್ಡೆ ಮುಂಚಿದ ಕಷಾಯ ಪರ್ಲೆ ಅವೇ. ಯಾನ್ ಪರ್ಪುಜಿ ಶೀತಗ್ ಪಾಪ ಪನೊಂದುಲ್ಲೆರ್ ಅಲ್ಲೇ. ಆರ್ ಸಮಯ ಇಜ್ಜೆರಿ ಸತೀಶನ್ನೆ ಶೀತೋಡು. ಶೀತಗ್ ಒಂಜಿ ಎಡ್ಡೆ ಮುಂಚಿದ ಕಷಾಯ ಪರ್ಲೆ ಪಂಡ ಯಾನ್ ಪರ್ಪುಜಿ ಶೀತಗ್ ಪಾಪ ಪನೊಂದುಲ್ಲೆರ್. ಶೀತ ಪಾಪಗೆ ಅಂಚಂಡ ಇಪ್ಪಡ್ ಆರ್ನೊಟ್ಟಿಗೆ. ಎಂಕುಲು ದಿನಲ ಮೀಪ ಅಂಚ ಬರ್ಸ ಬರ್ಪುಜಿ ಪನೊಂದುಲ್ಲೆರ್. ಅತಿ ಬರ್ಸ ಬತ್ತುಜಿಂಡ ಈರ್ ಒಲ್ತು ಮೀಪುನಿಯೆ? ಬರ್ಸ ಬತ್ತುಂಡತೆ ನೀರು, ಈರ್ನೋರುಡು ಬರ್ಸನೆ ಬರ್ಪುಜಿ, ಈರ್ ಬೊಕ ಒಲ್ತು ಮೀಪುನು? ಇರ್ ಮೀಪುನ ಇಜ್ಜ ಅಂದ್ ನೀರಿಜ್ಜತೆ ಈರತ ಮುರಾಣಿ ಮುಲ್ ಪರ್ರಲ ನೀರಿಜ್ಜಿಂದು ಬೊಕ ಮೀಪುನ ಹೊಲ್ತೀರು ಇರ್ ನಂಜಿ ಕಾಮಿಡಿ ಮಾರ್ರೆ ಮುರಾಣಿ ಬಂಡಾರ್ ಮುಲ್ ಪರ್ರಲ ನೀರಿಜ್ಜಿಂದು ಇತ್ತೆ ದಿನಲ ಮೀಪು ಪನೊಂದುಲ್ಲಾರ್ ಪರ್ರ ನೀರಿಜ್ಜಿ ಪಂತೇರು ಪಾಪದಾದ ವಾ ಶೀತ ಸತ್ಯ ಪನೊಡತೆ ಇತ್ತೆ ಅಂದ್ ಪನೊಂದುಲ್ಲೇರು ಸರೋಜಕ್ಕ ತುಲೆ ಪಾಪದಾದೆ ವಾ ಶೀತ ಸತ್ಯ ಪನೊಡ ಇತ್ತೆ ಅಂದ್ ಅವು ಶೀತ ಪೊನ್ನಿ ಪೂರ ಪರ್ದ ಆಂಡ್ ಶೀತ ಪೋಪು ಜೋಲು ಪನೊಂದುಲ್ಲೆರ್ ಪೋಪು ಜೋಲ್ಗೆ ಪನೊಂದುಲ್ಲೆರ್ ತುಲೆ ಸರೋಜಕ್ಕ ಪೂರ ಪರ್ದ ಆಂಡ್ಗೆ ಶೀತ ಪೋಪು ಜೋಲ್ಗೆ ಸತೀಶನ ತೂದಲೆಗ್ ಪೋರ ಮನಸ್ ಇಜ್ಜ ಅಂದ್ ಇಪ್ಪಡ ಪಂಡ ಪೋಯಿಜೋಲ್ಡ ಸತೀಶಣ್ಣ ಇನಿ ಕರೆಕ್ಟ್ ಕೇನುಂಡತೆ. ಮೇರ್ನ ಬೇತನೆ ಸೀತ ಮಾರ್ರೆ ಪನೊಂದುಲ್ಲೆರ್ ಸರೋಜಕ್ಕ ಅಂದಿಯೇ ಸರೋಜಕ್ಕ ಎಂಕ್ಲೆಡ ಸುಲ್ಲು ಬನ್ಯಾರ್ ಆರ್ನ ಸೀತಾವ್ ಬೇತೇನೆ ಎಂಕಲ್ನ ಎದುರು ಒಂಜಿ ಕಣ್ಣು ಕಟ್ಟಾರ್ನ ಕೋಡೆಲ್ಲ ದೈಲ ಅಯ್ಯೋಗು ದಾನೆ ಬತ್ತಿಜಾರ್ ಕೇಂಡ ಸೀತ ಆರ್ ಸೀತನೊಟ್ಟಿಗಿತ್ತೇರಿ ಕೋಡೆ ಅಂಚೆ ಬೊಕ ಕೋಡೆ ಲೈವ್ಗ್ ಬರ್ಪುನು ದಾಲ ಕೇನುಜಿ ಎಂದು ಜ್ಯೋತಿ ಅಕ್ಕ ಪನೊಂದುಲ್ಲೆರ್ ದಾದ ಕತೆ ಇನಿ ಸರಿ ಉಂಡು ನೆಟ್ವರ್ಕ್ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ ಜ್ಯೋತಿ ಅಕ್ಕ ಪನ್ಪೆರ್ ಎಂಕಡ ಒಟ್ಟು ಜ್ಯೋತಿ ಅಕ್ಕನ ಅಲ್ಪ ನೆಟ್ವರ್ಕ್ ಇಜ್ಜಿ ಸತೀಶ್ ಅಣ್ಣ ಎನ್ನ ಪಾತೆರ್ನ ಕೇನುಂಡತೆ ಜ್ಯೋತಿ ಅಕ್ಕ ಪನ್ಪೆರ್ ದಾಲ ಕೇನುಜ್ಜಿ ಎಂದು ಆರ್ನ ವೈಫೈ ಇಜ್ಜಾಂದ ನೆಟ್ವರ್ಕ್. ಜ್ಯೋತಿ ಅಕ್ಕನ ಅವ್ಲು ನೆಟ್ವರ್ಕ್ ಇಜ್ಜಿ ಆ ಲೆಕ್ಕೊಡು ಅತ್ತೆ ಸತೀಶ್ ಅಣ್ಣ ಈರ್ ಪಂಡರ್ ಇನಿ ಸರಿ ಇನಿ ಸರಿ ಉಂಡು ನೆಟ್ವರ್ಕ್ ಪಂಡರ್ ಅತ್ತೆ ಜ್ಯೋತಿ ಅಕ್ಕ ದಾಲ ಕೇನುಜಿ ಪನೊಂದುಲ್ಲೆರ್ ಸರೋಜಕ್ಕ ಪನೊಂದುಲ್ಲೆರ್ ಬೊಕ ಶೀತ ಪಾಪ ಪನ್ಪರಂದ್ ಸರೋಜಕ್ಕ ಕೇಂಡ ಜಾಲ ಕೂಡ ಅರ್ಲ. ಸರೋಜಕ್ಕ ಇರೆಗ್ಲೈನ ವಾಯ್ಸ್ ಕೇನುಂಡತೆ ಅಲ್ಲ ಯಾರ್ ಪನೊಂದುಲ್ಲೆರ್ ಎಂಕ್ ನೆಟ್ವರ್ಕ್ ಉಂಡು ಉಂದು. ಅರೆ ನೆಟ್ವರ್ಕ್ ಇಜ್ಜಾಂದ. ಸತೀಶ್ ಅಣ್ಣೆ ಪನೊಂದುಲ್ಲೆರ್ ಜ್ಯೋತಿ ಅಕ್ಕಗ್ ನೆಟ್ವರ್ಕ್ ಇಜ್ಜಿಂದ್ ಅತ್ತ ನೆಟ್ವರ್ಕ್ ಇತ್ತಿನ ಕೇನೊಡತ್ತೆ ಜ್ಯೋತಿ ಅಕ್ಕ ಅಗ್ಲೇ ಪೂರ ಕೇಂಡ್ ಇರೆಗ್ ದಾನೆ ಕೇನುಜ್ಜಿ. ಆರ್ನ ವೈಫೈ ಗೆತ್ತ ವೈಫೈ ನೆಟ್ವರ್ಕ್ ಇಜ್ಜ. ದಾದನ ಸಮಸ್ಯೆ ಉಂಡು ಮೂಲು ಮಾತೆರೆ ಕೇನುತಲೆ ಸರೋಜಕ್ಕಲ ಕಮೆಂಟ್ ಪಾಡೊಂದುಲ್ಲೆರ್ ಸರೋಜಕ್ಕ ಕೇನುಂಡತ್ತೆ ಇರೆಗ್. ಆರ್ ಪಾತೆರೊಂದುಲ್ಲೆರ್ ಸರೋಜಕ್ಕ. ಸತೀಶ್ ಅಣ್ಣಗ್ಲ ಕೇನುಂಡು. ಪಾತೆರೊಂದುಲ್ಲೆರ್. ಇರೆಗ್ ದಾನೆ ಕೇನುಜ್ಜಿ ಎಂಕ್ ಕೇನುಂಡು ಪನೊಂದುಲ್ಲೆರ್ ತುಲೆ ಸರೋಜಕ್ಕಲ ಪಂಡೆರ್ ಎಂಕ್ ಕೇನುಂಡು ಸತೀಶ್ ಅಣ್ಣಗ್ಲ ಕೇನುಂಡುಗೆ ಇರೆಗ್ ಕೇನುಜಿ ಪನ್ಪರ್ ಇರ್. ಅರೆಗೆ ನೆಟ್ವರ್ಕ್ ಇಜ್ಜಿ ಜ್ಯೋತಿ. ಅಂಚನ್ನ ಜ್ಯೋತಿ ಅಕ್ಕಗೆ ನೆಟ್ವರ್ಕ್ ಇಜ್ಜಿ ಆರ್ ಪನ್ಪೆರ್ ಎಂಕ್ ನೆಟ್ವರ್ಕ್ ಉಂಡು. ಲೈವ್ ಅಂತ ಜಾಸ್ತಿ ನೆಟ್ವರ್ಕ್ ಬೊಕ್ಕ. ಎಂಕ್ ಸರಿ ಕೇನುಂಡು ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆಲ ಇತ್ತೆ ಉಂಡು ಎಕಡ್ ಇಜ್ಜಿ ಅಣ್ಣ ಪನೊಂದುಲ್ಲೆರ್ ಅಂದೆ ಸತೀಶ್ ಅಣ್ಣ ಎಕಡ್ ಇಜ್ಜಿಗೆ ಇತ್ತೆ ಉಂಡುಗೆ. ಅಂಚ ಅರಣ್ಯ ಮಿಸ್ಟೇಕ್ ಏನ ನೆಟ್ವರ್ಕ್ ಇಜ್ಜ. ಇತ್ತೆ ಉಂಡುಗೆ ಇತ್ತೆ ಕೇನುಂಡುಗೆ ಎಕಡ್ ಇತ್ತಿಜಿ ದಾದನ ಸಮಸ್ಯೆ ಆಗಿದೆ ಇನಿ ಬಲ್ಮೆಗ್ ಪೋಡಾಪುಂಡು ಅಂದೆಲ್ಲೆ ಕೇನೋಡಾಪುಂಡು ಅಂಚ ಬಲ್ಲೆ ಇತ್ತುಂಡು ದಾದ ಅಲ್ಪುಂಡು ದಾದ ಅಂಚ ಎಂಕ್ಲೆಗೆ ನೆಟ್ವರ್ಕ್ ಇಪ್ಪುಜಿ ನೀರು ಸರಿ ಉಂಡು ಪನ್ಪೆರ್ ಎಂಕ್ಲೆಗ್ ಸರಿ ಇಪ್ಪುನಗ ನಿಕ್ಲೆ ಸರಿ ಇಪ್ಪುಜಿ ನಿಕ್ಲೆ ಸರಿ ಇಪ್ಪುನ ಎಂಕ್ಲೆ ಸರಿ ಇಪ್ಪುಜಿ. ನೆಟ್ವರ್ಕ್ ನೆಟ್ವರ್ಕ್ ಅವೇ ಬೇತೆ ದಾರೆಲ್ ನೋಡ್ಚಿ. ಇನಿ ನೆಟ್ವರ್ಕ್ ಉಂಡು ಎಂಕ್ಲೆಗ್ ಬರ್ಸ ಬತ್ತು ಬೋಡತ್ತ ಅಂಚ ಮಸ್ತ್ ಮೋಡಿತ್ನ ನೆಟ್ವರ್ಕ್ ಇಪ್ಪುಜಿ. ಮೂಜಿ ಜನ ಉಲ್ಲರತ್ತೆ ಕಮೆಂಟ್ ಮಲ್ಪಲೆ ಏರೆ ಕೇನುಂಡು ಏರೆ ಕೇಂಜಿ ಪನ್ಲೆ. ಚಂದ್ರ ತೆಕ್ಕಿಜ್ಜೆರ ಅಂತ. ಚಂದ್ರ ತೆಕ್ಕಾಕೇನು ಚಂದಾರ್ಲ ಪೋಯೆರ್. ಯಾನ್ ಫಸ್ಟ್ ಬರ್ನಾಗ ಚೂರು ತಿರ್ಗೊಂದಿತ್ತು ಅಂದೆ ತಿರ್ಗೊಂದಿತ್ತುಂಡೆ ಪಂಡ ಆದಿಪ್ಪುಲ ತಿರ್ಗೊಂದಿತ್ತುನತೆ ಪಂಡ ಪನ್ರಾಪುಜಿ ಆಂಡೆ ವನಸ್ಕ ಏನಂದುಲ್ಲೆರ್ ಜ್ಯೋತಿ ಅಕ್ಕ ವನಸ್ ಆಂಡ್ ಜ್ಯೋತಿ ಅಕ್ಕ ಸ್ಪೆಷಲ್ ಮೊಟ್ಟೆ ಸಾಂಬಾರ್ ಈರ್ನ ವನಸ್ ಆಂಡೆ ಜ್ಯೋತಿ ಅಕ್ಕ ಇರೆಗ್ ದಾದ ಸ್ಪೆಷಲ್ ಜೋಕುಲ್ ದಾದ ಅನ್ಪೇರ್ ಜ್ಯೋತಿ ಅಕ್ಕ ಸತೀಶ್ ಅಣ್ಣ ಈರ್ನ ಬಾಬನಗಲು ಜತ್ತೆರಾ ಸರೋಜಕ್ಕಲ ಪೋಯೆರಾ ಅಂದ್. ಆರ್ಲ ಪಾತೆರೊಂದಿಜ್ಜೆರ್. ಅಂಚಾಂಡ ಒರೊರ ಕೇನುಜಿಪ್ಪೊಡು. ಎಂಕು ವೆಜ್ ಬನೊಂದುಲ್ಲೆರ್ ಜ್ಯೋತಿ ಅಕ್ಕ. ಓ ವೆಜ್ ಐರೆಗ್. ಅಮ್ಮ ಹುಷಾರುಲ್ಲೆರ? ದಾದ ಮಲ್ಪೆರ್ ಅಮ್ಮ? ಬರೇದ ಆಂಡ ಜೋಕುಲ್ನ ಬರೆಯೊಂದು ಉಲ್ಲೆರಾ? ಉಪ್ಪಡ್ ಖಾಲಿ ಆಂಡೆ ಮೀನ್ದ ಅಕ್ಕ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಉಪ್ಪಡ್ ಮುಗ್ಗಿಂಡು. ಉಪ್ಪಡ್ ಮುಗ್ಗಿಂಡ್ಗೆ ಮೀನ್ದ. ಮೀನ್ದ ಉಪ್ಪಡ್ ಮುಗ್ಗಿಂಡು ಸತೀಶ್ ಅಣ್ಣ. ಕೋಡೆ ಇರೆಗೊಂಜಿ ಈರ್ನ ಕಮೆಂಟ್ ಪಾಡ್ನಾಕ್ ಆರ್ ಬೈಜೆರತ್ತ ಇನಿ. ಎಲ್ಲ ಯಾರೆಗ್ಲ ಪನೊಡಾಪುನ ಅಂಚನೆ. ಒಂತೆ ಹುಷಾರುಲ್ಲೆರ್ ಪನೊಂದುಲ್ಲೆರ್ ಜ್ಯೋತಿ ಅಕ್ಕ ಅಂದೆ. ಬಾಬಾನಾಗ್ಲು ವನಸು ಮಲ್ತೊಂದು ಉಲ್ಲೆರ್ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಬಾಬಾನಾಗ್ಲು ಇನಿದಾನೆ ಲೇಟ್ ವನಸು ಮಲ್ಪುನಾಗ. ಆ ಇನಿ ತೆತ್ತಿ ಆತೆ ಅಂಚ. ಎಲ್ಲ ಇಲ್ಲಾಗ ಪೋಪೆ ಪನೊಂದುಲ್ಲೆರ್ ಜ್ಯೋತಿ ಅಕ್ಕ ಅಂದೆ. ಎಲ್ಲ ಇಲ್ಲ ಪೋಪುನಾರಾ? Okay okay. ಎಲ್ಲ ರಜೆನಾ ಜೋಕ್ಲೆಗ್? ಹ್ಮ್. ಅಲ್ಲೇ ಚಂದ್ರತೆಕ್ಕ ಬತ್ತೆರ್ ಮೀಂದ ಪಾಯಸ ಉಂಡು ಬೋಡೆ ಕೇನೊಂದುಲ್ಲೆರ್. ಮೀಂದ ಪಾಯಸ ಉಂಡಿಗೆ ಬೋಡೆ ಕೇನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ. ಮೀನ್ದ ಪಾಯಸ ಒರ್ಚೆಂಗ್ಲೆ. ಹ್ಮ್. ಉಪ್ಪಡ್ ಓಕೆ. ಸರೋಜಕ್ಕ ಅವು ಪಾಯಸದ ಮೀನು ಅವು ಬೇತೆನೆ ತಿಕ್ಕೊಂಡು ಸರೋಜಕ್ಕ. ಕುರಿ ಅಂತೇಳಿ. ಈರ್ ಪಾಯಸಗೊಂದು ಮೀನು ಕೇನೋಡು. ಪಂತೆ. ಮೀನು ತಿಕ್ಕೊಂಡು ಚಂದ್ರಾವತಿ ಅಕ್ಕ ಅಂಚನೆ ಕೊನಪ್ಪನಿಗೆ ಅಗಲ ಊರುಡು ಬರ್ಪುನಿಗೆ ಪಾಯಸಗೊಂದು ಬೇತೆನೆ ಮೀನು. ಕುರಿ ಅಂತೇಳಿ ಮೀನ್ಗೆ. ನಾ ಮೀನ್ದಾಗಲ ಸುರುಕೆ ಪನೋಡುಗೆ ಪಾಯಸಗೊಂದು ಬೇತೆನೆ ಮೀನು ಕೊರ್ಲೆ ಅವು ಕಜಿಪು ಗತ್ತು ಅಂದ್ ಕೊರ್ಪೆರಿಗೆ. ಚಂದ್ರಾವತಿ ಅಕ್ಕ ಪಂಡೆರ್ ಎಂಕ್ ಮುರಾನಿ. ಪೋದು ಬನ್ನಾಗ ಸಾಕ ಆಪುಂಡಿ ಅವೆಂಚ ಜ್ಯೋತಿ ಅಕ್ಕ ಈರ್ ನಡತ್ ಪೋದು ಬರ್ಪುನೆ? ಬಸ್ ಉಂಟು. ಬಸುಟತೆ ಪೋಪುನು. ಗಾಡಿ ಇಜ್ಜ ಆಡ ಅಕ್ಕಡ ಗಾಡಿ. ಈರ್ ನಡತ್ ಪೋಪರೆ? ಅಕ್ಕನ ಗಾಡಿ ಬತ್ತೊಂದು ಪೋಲೆ ಜ್ಯೋತಿ ಅಕ್ಕವೇ. ಸುಜಾತ ಅಕ್ಕನ ಗಾಡಿ ಬತ್ತೊಂದು ಪೋಲೆ ಇಜ್ಜಿನ್ ನಡತ್ ಪೋಡ್ಚಿ. ಈರ್ ಗಾಡಿ ಡತ ಬರ್ಪುನು? ಈರ್ಡ ಗಾಡಿ ಇಜ್ಜಾ ಜ್ಯೋತಿ ಅಕ್ಕ? ಗಾಡಿ ಉಂಡತ ಈರ್ಡ? ಯಾನ್ಲ ಅನ್ನಲ ಪಾಪ ಉಲ್ಲ ಅಂದು ಮಂಗೆ ಮಲ್ಪುನು ಚಂದ್ರಾವತಿ ಅಕ್ಕ ಮೀನು ಪಾಯಸ ಅಂದ್ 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 ಸತೀಶ್ ಅಣ್ಣ. ಯಾನ್ಲ ಈರ್ಲ ಪಾಪ ಉಲ್ಲ ಅಂದ್ ಮಂಗೆ ಮಲ್ಪುನು ಚಂದ್ರಾವತಿ ಅಕ್ಕ ಅತೆ ಮೀನ್ದ ಪಾಯಸ ಅಂದ್. ಲಾಯ್ಕ್ ಆಪುಂಡಿಯೇ ಬಾಬಾ ಪನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ. ಸತೀಶ್ ಅಣ್ಣ ತುಲೆ ಲಾಯ್ಕ್ ಆಪುಂಡಿಯೇ ಬಾಬಾ ಪನೊಂದುಲ್ಲೆರ್. ಆ ರಾಜೀವ್ ಅಕ್ಕ ಬಂದರು. ಹಾಯ್ ರಾಜೀವ್ ಅಕ್ಕ, ಲೈವ್ಗೆ ಸ್ವಾಗತ ಇರೆಗ್. ಬಲೆ ಬಲೆ ಪಾತೆರ್ಲೆ. ವನಸಾಂಡ ರಾಜೀವ್ ಅಕ್ಕ ಎಂಚೊಲ್ಲಾರು? ವನಸಾಂಡೆ ದಾದಾ ಸ್ಪೆಷಲ್ ರಾಜೀವ್ ಅಕ್ಕಗ್? ಯಾನ್ ಗಾಡಿ ಗೆತೊಂದುಜಿ ಅನ್ನ ಪನೊಂದುಲ್ಲೆರ್ ಜ್ಯೋತಿ ಅಕ್ಕ. ಅಂದೆ ದೆತೊಂದುಜರ? ಅಕ್ಕನ ಗಾಡಿ ಪತೊಂದು ಪೋಲೆ ಇರ್ ದಾಲ ಕೇನೊಡ್ಚಾವೆ ಯಾನ್ ಪಂಡೆ ಮಲ್ಲೆ ಪತೊಂದು ಪೋಲೆ ಸೀದಾ ಪಿರ ಪೋನಾಗ. ಎಂಚೊಲ್ಲಾರ್ ಕೇನೊಂದುಲ್ಲೆ ರಾಜೀವ್ ಅಕ್ಕ. ಎಂಕ್ಲು ಹುಷಾರುಲ್ಲ ರಾಜೀವ್ ಅಕ್ಕ, ಇರ್ ಎಂಚೊಲ್ಲಾರ್? ವನಸಾಂಡೆ ಇರ್ನ ನನ ಗೆತೊನೊಡು ಪನೊಂದುಲ್ಲೆರ್. ಗೆತೊನ್ಲೆ ಗೆತೊನ್ಲೆ ಬೇಗ ಗೆತೊನ್ಲೆ ಜ್ಯೋತಿ ಅಕ್ಕವೇ. ಎಂಕ್ ಲೈವ್ ತಿಕ್ಕುನೆ ಇಜ್ಜಿ ಪನೊಂದುಲ್ಲೆರ್ ರಾಜೀವ್ ಅಕ್ಕ. ಅಂದೆ ಅದಾನೆ ಈರ್ ಸಬ್ ಮಲ್ತುದು ಆಲ್ ಸೆಲೆಕ್ಟ್ ಕೊರ್ತುಜಾರ ಅವ್ಲು ರಾಜೀವ್ ಅಕ್ಕ, ದಾನೆ ತಿಕ್ಕುಜಿ? ಸಬ್ ಮಲ್ತುಜೆಲ ತಿಕ್ಕುಜಿ ಎಂಕ್ಲೆನ ಚಾನೆಲ್. ಎಂಕ್ಲ ಚಾನೆಲ್ ಸಬ್ ಮಲ್ದಾರ ಇಜ್ಜ? ಸಬ್ ಮಲ್ತಿಜಿಂಡ ತಿಕ್ಕುಜಿ. ಬೊಕ ಆಲ್ ಇಂದ್ ಕೊರೊಡು, ಸೆಲೆಕ್ಟ್ ಮಲ್ಪೊಡು. ಅಪಗ ನೋಟಿಫಿಕೇಶನ್ ಬರ್ಪುಂಡು ಇರೆಗ್ ಲೈವ್ದ. ಇರೆಗ್ ದಾನೆ ತಿಕ್ಕುಜಿ? ಹಾಯ್ ರಾಜೀವ್ ಅಕ್ಕ ಪನೊಂದುಲ್ಲೆರ್ ಸಂತೋಷ್ ಅಣ್ಣೆ. ಲೈವ್ ತಿಕ್ಕೊಡೆ ಸಬ್ ಮಲ್ತದು ಒಂದ್ ಮಲ್ತೆರ್ನ ಒಂದ್ ಸೆಲೆಕ್ಟ್ ಕೊಡ್ತಾರನ ಗ್ಯಾರಂಟಿ ಲೈವ್ ತಿಕ್ಕುಂಡೆ. ಕುರಿದ್ನ ಮೀನ್ ಇತ್ತುಂಡ ಬೊಕ್ಕಲ ಎಡ್ಡೆ ಆಪುಂಡು. ಕೊಡಕ್ಕೆನೆ ಆಪುಂಡು. ಏಯಿನ ಪಾಯಸನ ದಾದೆ ಚಂದ್ರಾವತಿ ಅಕ್ಕ? ಪಾಯಸನೆ ಕೊಡಕ್ಕೆನೆ ಆಪುಂಡು. ಅಕ್ಕ ಕೊರ್ಪುಜೇರ್ ಪನೊಂದುಲ್ಲೆರ್ ಜ್ಯೋತಿ ಅಕ್ಕ. ಕೊರ್ಪುಜೇರ್ ಅಕ್ಕ ಈರ್ ಕೇನೊಡ್ಚಿ ಸೀದಾ ಪತೊಂದು ಪೋಲೆ ಅವೇ. ಮೆಲ್ಲ ಪತೊಂದು ಪೋಲೆ ಜ್ಯೋತಿ ಅಕ್ಕ. ದಾದ ಅಲ್ಪ ದಾಲ ಮಲ್ಪುಜೇರ್ ಆರ್. ಲೈಕ್ ಕೊರ್ತುಜೆರ ರಾಜೀವ್ ಅಕ್ಕ. ರಾಜೀವ್ ಅಕ್ಕ ಲೈಕ್ ಕೊರ್ತಿಜಾರ? ಒಂಜಿ ಲೈಕ್ ಕೊರ್ಲೆ. ನನ ಏಪಲ ವಿಡಿಯೋ ತೂವೊಂದಿಪ್ಪಲೆ, ಇಂಚನೆ ಸಪೋರ್ಟ್ ಮಲ್ತೊಂದಿಪ್ಪಲೆ ಮಾತೆರ್ಲ. ಚಂದ್ರಾವತಿ ಅಕ್ಕ ಅಂದಿಯೇ ಪನೊಂದುಲ್ಲೆರ್. ಲೈವ್ ಡ್ ಇತ್ತಿನ ಮಾತೆರೆಗ್ಲ ಹಾಯ್ ಪನೊಂದುಲ್ಲೆರ್ ರಾಜೀವಿ ಅಕ್ಕ. ಜ್ಯೋತಿ ಅಕ್ಕ ಪನೊಂದುಲ್ಲೆರ್ ಗಾಡಿ ಗೆತೊನರೆಗ್ ಉಂಡು ಟೈಮ್ ಬರೊಡತೆ ಅವು ಕರೆಕ್ಟ್ ಪನೊಂದುಲ್ಲೆರ್. ಬಂಡೇರ ಅಂದ. ಒಂದು ಜ್ಯೋತಿ ಅಕ್ಕ ಒಂಜೊಂಜಿ ಟೈಮ್ ದಾಲ ಆವೊಡು, ನಮಕ್ ದಾಲ ಬೋಡಿತ್ತುಂಡ ನಮಕ್ ನಮಕ್ ಎನ್ನದಿಪ್ಪು ಇಂಚ ಇಂಚ ಆವೊಡುಂದು. ಅಂಡ ಟೈಮ್ ಬತ್ತುಂಡ ಮಾತ್ರ ಆಪುನು ಮಾರ್ರೆ, ಇಜ್ಜಿಂಡ ಆಪುನೆಜ್ಜಿ ಒವ್ಲ ಅತ್ತೆ ಜ್ಯೋತಿ ಅಕ್ಕ ಅತೆ. ಅವು ಅವು ಉಂತಾದ್ ಕರೆಕ್ಟ್ ಪಂಡರ್ ಇರ್. ಅವು ಕರೆಕ್ಟ್ ಬಂಡೇರ ಇಜ್ಜಿಂಡ ನಮ ಎನ್ನೋನು ಮಾತ್ರ ಇನಿ ಆಪುಂಡು ಎಲ್ಲೆ ಆಪುಂಡು ಐತ ಟೈಮ್ ಬರ್ನೆಟ್ಟ ಆಪುನೆಜ್ಜಿ. ಐಕ್ ಒಂಜಿ ಟೈಮ್ ಒಂದು ಬರಡ ಗಲಿಗೆಂದು ಬೋಡೆ. ಎನ್ನ ಮದಿಮೆಗ್ ಅವ್ವೇ ಪಾಯಸ ಮಲ್ಪುಗ ಚಂದ್ರಾವತಿ ಅಕ್ಕ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ತೂಲೆ ಚಂದ್ರಾವತಿ ಅಕ್ಕ, ಸತೀಶ್ ಅಣ್ಣನ ಮದಿಮೆಗ್ ಅವ್ವೇ ಪಾಯಸಗೆ ಮೀಂದ. ಎಡ್ಡೆ ಐಡಿಯಾ ಕೊರಿಯರ್ ತುಲೆ ಚಂದ್ರಾವತಿ ಅಕ್ಕ, ಖರ್ಚು ಕಮ್ಮಿಡ್ ಆಪುಂಡು. ಯಾನ್ ಬರ್ಪುಜಿ ಮದಿಮೆಗ್, ಮದಿಮೆ ಬರ್ಪೆ ಒನಸುಗು ಬರ್ಪುಜಿ ಯಾನ್. ಮೀಂದ ಪಾಯಸ ಯಾನ್ ಬೊರ್ಚೆಂಗ್ಲೆಗ್ ಇಲ್ಲಡೆ ಮೀಂದ ಬತ್ತುನ್ಪೆ. ಉಪ್ಪಡ ಓಕೆ, ಪಾಯಸ ಬೊರ್ಚೆಂಗ್ಲೆಗ್. ರಾಜೀವ್ ಅಕ್ಕ ಉಲ್ಲಾರೆ ದೂರ ಪೋಯಾರ್. ರಾಜಿ ಸತೀಶ್ ಅಣ್ಣ ದಾದ ಅನ್ಪುನಿತ್ತೆ ಉಂತಾವಡಿತ್ತೆ. ರಾಜೀವ್ ಅಕ್ಕ ಮೀಂದ ಪಾಯಸ ಮಲ್ಪೆರ್ ಪಂದ್ ವನಸ್ ಮಲ್ಪುಜಾರೆ ಪನೊಂದುಲ್ಲೆರ್. ಅಂದಿಯೇ ಮೀಂದ ಪಾಯಸಗೆ ರಾಜೀವ್ ಅಕ್ಕ ಅರ್ನ ಮದ್ಮೆಗಿತ್ತೆ ದಾದ ಅನ್ಪುನು. ಸತೀಶನ ಮದಿಮೆಗ್ ಮದ್ಮೆಗ್ ಪೋಪುನು ಪಾಯಸ ಬೊರ್ಚಿ ಎಂಕ್ಲೆಗ್. ವನಸ್ ಮಾತ್ರ. ವನಸ್ ಮಲ್ಪುಗ. ಮದಿಮೆಗ್ ಪೋಯಿ ಪಾಯಸ ಬೊರ್ಚಿ ವನಸ್ ಮಾತ್ರ ಯಾವು. ರಾಜೀವ್ ಅಕ್ಕ ತೆಲ್ತೊಂದುಲ್ಲೆರ್. ಇರೆಗ್ ಬೋಡೆ ರಾಜೀವ್ ಅಕ್ಕ ಮೀಂದ ಪಾಯಸ. ಬಾಟ್ಲಿ ಉಂಡೆ ಮದಿಮೆಗುಂದು ಕೇನೊಂದುಲ್ಲೆ ರಾಜೀವ್ ಅಕ್ಕ. ಸತೀಶ್ ಅಣ್ಣ ಬಾಟ್ಲಿ ಉಂಡೆ ಮದಿಮೆಗ್, ಬಾಟ್ಲಿ ಇತ್ತುಂಡ ಬರ್ಪೆ ಅಂದ್ರೆ ರಾಜೀವ್ ಅಕ್ಕ ಪನೊಂದುಲ್ಲೆರ್ ತುಲೆ. ಬಾಟ್ಲಿ ಇತ್ತುಂಡ ರಾಜೀವ್ ಅಕ್ಕ ಬರ್ಪೆರ್ಗೆ, ಯಾರು ದುಮ್ನಾನಿ ಬರ್ಪೆರ್ಗೆ. ಮಾದ್ರೆಂಗಿಗ್ ಮಾದ್ರೆಂಗಿ ಮದ್ಮೆ ಪೂರ ಕರೀದ್ ಬರ್ಪುನ ಬೊಕ್ಕ. ಚಂದ್ರಾವತಿ ಅಕ್ಕಗ್ ಮಾತ್ರ ಈ ಮೀಂದ ಪಾಯಸ, ನಿಗ್ಲೆಗ್ ಬೇತೆ ಪಾಯಸ ಬಲೆ ಪೂರ ಪನೊಂದುಲ್ಲೆರ್. ಓಕೆ ಓಕೆ ಸತೀಶ್ ಅಣ್ಣ ಅಂಚನೆ ಬರ್ಕ. ಯಬ್ಬಾ ಮೀಂದ ಪಾಯಸ ತಿನರೆ ಆವ ಆವ ಕೇನೊಂದುಲ್ಲೆರ್ ರಾಜೀವಿ ಅಕ್ಕ. ಅವು ಇಜ್ಜಿಗೆ ನಮಕ್ ಇಜ್ಜಿಗೆ ಅವೆ, ನಮಕ್ ಮೀಂದ ಪಾಯಸ ಇಜ್ಜಿಗೆ. ಓಕೆ ಬಾಯ್ ಗುಡ್ ನೈಟ್ ಪನೊಂದುಲ್ಲೆರ್ ಜ್ಯೋತಿ ಅಕ್ಕ. ಓಕೆ ಓಕೆ ಜ್ಯೋತಿ ಅಕ್ಕ, ಈತ್ ಪೊರ್ತು ಲೈವ್ ಬರ್ತಾರ್ ಸಪೋರ್ಟ್ ಮಲ್ತ್ನ ಮಸ್ತ್ thanks ಇರೆಗ್. Okay bye good night sweet dreams. ಇತ್ತೆ ಸೋಡ ಇಜ್ಜಿ ಅಣ್ಣ, ಸೋಡ ಇಜ್ಜಿ ಯಾರು ಬೈದ್ಯೆರ್ ಅಡು ಮುದ್ದಿನ ಆಂಡ್ ಜ್ಯೋತಿ ಅಕ್ಕ, ಏಪ ಬಂದ್ ಗೊತ್ತುಜ್ಜಿ. ಚಂದ್ರಾವತಿ ಅಕ್ಕನ ಊರ್ಡು ಅವೇ ಸ್ಪೆಷಲ್ಗೆ ಅಂದಂದ್ ಪಾಯಸ ಮೀಂದ ಪಾಯಸ. ಚಂದ್ರಾವತಿ ಅಕ್ಕನ ಊರ್ಡು ಅವೇ ಸ್ಪೆಷಲ್ ಮೀಂದ ಪಾಯಸ. ದಾನಿ ಬೇಗ ಚೋಚುನ್ ಜ್ಯೋತಿ ಪನೊಂದುಲ್ಲೆ ರಾಜೀವಿ ಅಕ್ಕ. ಜ್ಯೋತಿ ಅಕ್ಕ ದಾನೆ ಬೇಗ ಚೋಚುನ ಜ್ಯೋತಿ ಇಂದಕೇನೊಂದುಲ್ಲೆ ತುಲೆ ರಾಜೀವಿ ಅಕ್ಕ. ಮೊಗಳಿರುವ ರಿಲೇಷನ್ ಅಂದತ ರಾಜೀವಿ ಅಕ್ಕಲ್ಲ ಜ್ಯೋತಿ ಅಕ್ಕಲ್ಲ. ಇಪ್ಪಡು. ಮತ್ತೆ ಮೆಗ್ದಿ ಬಲ್ದಿಯಾ? ಇತಕ್ಕೇನುಡ ಸತೀಶ್ ಅಣ್ಣ ಉಲ್ಲಾರ ಕಿಂಡ ಇಜ್ಜಾ? Rajiv ಅಕ್ಕ ಪನೊಂದುಲ್ಲೆರ್ ಲೈವ್ ಡು ಇತ್ತಿನಕುಲು ರಿಲೇಷನ್ ಪನೊಂದುಲ್ಲೆರ್. ಓ ಅಂಚನೆ. Okay okay. ಎಂಕ್ ಕೆ ಎಂಕ್ ತೂನಗ ನಿಕ್ಲ್ ಇರುವೆರ್ ಮೆಗ್ದಿ ಬಲ್ದೆ ತೋಜುಂಡು ಮಾರ್ರೆ. ನಿಕ್ಲೆನ್ ತೂನಗಲೆ ಒಂಜೇ ಲೆಕ್ಕ ಉಲ್ಲರ್. ಸತೀಶನ್ನೆ ಕೇನುಂಡು ಪಾತೆರ್ಲೆ ಪನೊಂದುಲ್ಲೆರ್. ಓಕೆ ಓಕೆ ಸತೀಶಣ್ಣ, thank you. Rajiv ಅಕ್ಕಲ ಜ್ಯೋತಿ ಅಕ್ಕಲ ಒಂಜೇ ಲೆಕ್ಕ ತೂ ತೂವರ ಉಲ್ಲೆರ್ ಅಲ್ಲೇ ತೋಜುನಕುಲು ಒಂಜೇ ಲೆಕ್ಕ ಉಲ್ಲೆರಿ. ಒಂತೆ ಕಿಚನ್ ಬೇಲೆ ಉಂಡು ಅಕ್ಕ ಪನೊಂದುಲ್ಲೆರ್ ಓ ಜ್ಯೋತಿ ಅಕ್ಕ. ತಿಂಡಿಗೆ ಆಡ್ತದ. ಆ ಕಿಚನ್ ಅಂತೆ ಬೇಲೆ ಉಂಡುಗೆ ಜ್ಯೋತಿ ಅಕ್ಕನ ಕಿಚನ್ ದಾದನ ಮಾಸ ಉಂಡ ಅಂದು ಪರಿಮಳ ಬರೊಂದುಂಡಿ ಮಾಸಕನ ದೆರಂದು. ತಿಂಡಿ ಆಡ್ತ ಕಾಂಡೆ. ಈರು ಜೋಕ್ಲೆಗ್ ಅಲ್ಪ ತೂಯಿನಿ ಯಾನ್ ಇತ್ತೆ ತೂಯೆ ರಾಜಕ್ಕ, ಇತ್ತೆ ತೂಯೆರನು ಜ್ಯೋತಿ ಬೊಕ್ಕ ಏನನು ಒಲ್ಪ ತೂಯಿನಿ ಇತ್ತೆ ತೂಯಿನಿ ಅತ್ತೆ ಯಾನ್. ಜ್ಯೋತಕ್ಕನ ಗೊತ್ತಾ? ಅಲೆ ತೂಯೆನ್ ಗುಡ್ಡು ಪನೊಂದುಲ್ಲೆರ್ ಜ್ಯೋತಿ ಅಕ್ಕ. ಅಂದಂದ್ ಗುಡ್ಡು. ಸತೀಶನೆ ಡಿ ಪಿ ಇಜ್ಜಿ ಎಂಚ ಪಂಡರ್ ಒಂಜೇ ಲೆಕ್ಕ ಉಲ್ಲಾರಂದು. ಎಂಕ್ ತೋಜುಂಡು ಸತೀಶಣ್ಣ ಲೈವ್ ಮಲ್ಪುನತೆ ಮುಲ್ಲು ಲೈವ್ ಅತ್ತೆ. ಅಲೆ ರಾಜೀವ್ ಅಕ್ಕೇನಂದುಲ್ಲೆರ್ ಬರೋಡ ಹೆಲ್ಪ್ಗು ಜ್ಯೋತಿ ಇಂದು. ಬರೋಡ ಹೆಲ್ಪ್ಗು ಜ್ಯೋತಿ ಇಂದು ಕೇನೊಂದುಲ್ಲೆರ್ ರಾಜೀವ್ ಅಕ್ಕ. ಜ್ಯೋತಿ ಅಕ್ಕ ಪನೊಂದುಲ್ಲೆರ್ ಅವು ಎನ್ನ ಅಕ್ಕನೇ ಅನ್ನ ಪನೊಂದುಲ್ಲೆರ್. ಅಲ್ಲ ಯಾನ್ ಪನ್ನೆ ಕರೆಕ್ಟ್ ಅತ್ತೆ, ಎಂಕ್ ಗೊತ್ತಾಂಡ ಅವು ಅಕ್ಕನೆಂದು. ಯಾನ್ ತೂಯದ ನಿಕ್ಲೆನ್ ತೂನಗನೆ ಗೊತ್ತಾಪುಂಡು ಎಂಕ್. ಆರ್ ಪನ್ಪಾದ್ರ ಅಕ್ಕನೆ ಅದು ಇಪ್ಪೊಡು ನಿನ್ನೆ ಗೆಸ್ ಮಲ್ತ. ನಿಜನೇ ಜ್ಯೋತಿ ಅಕ್ಕ ಕೇನೊಂದುಲ್ಲೆರ್. ಅಲ್ಲೇ ಸತೀಶಣ್ಣ ಕೇನೊಂದುಲ್ಲೆರ್ ಜ್ಯೋತಿ ಅಕ್ಕ ನಿಜನೇ ಜ್ಯೋತಿ ಅಕ್ಕ ಅಂತ ಸತೀಶಣ್ಣ ಕೇನೊಂದುಲ್ಲೆರ್. ನನ್ನ ವೆಜ್ ಮೂಜಿ ದಿನ ಪನೊಂದುಲ್ಲೆರ್. ಅಲ್ಲೇ ರಾಜೀವ್ ಅಕ್ಕ ಪನೊಂದುಲ್ಲೆರ್ okay thank you ಜ್ಯೋತಿ ಅಕ್ಕ ಪನ್ಯಕ್ ಪನೊಂದುಲ್ಲೆರ್. ಆರ್ ಕೂಡ ತಿರ್ಗಾಯೆರ್ ಅಡೆಗೆ. ಎಂಕ್ ಪನ್ನ ಅಕ್ಕ ಅಲ್ಲ ಮೆಗ್ದಿ ಲೆಕ್ಕ ತೋಜುಂಡು ಮಾರ್ರೆ. ಎಲ್ಲೆ ಪಂಚಮಿ ಆತೆ. ಓ ಓ ಅಂಚಾನೆ ಎಲ್ಲೆ ಪಂಚಮಿ ಆತೆ ಅಂಚ. ಪಂಚಮಿ ಪೂರ ಫುಲ್ ಬರತ್ತ, ಪಂಚಮಿ ಫುಲ್ ಬರತ್ತ. ಹಾ ಸುಜಾತ ಅಕ್ಕನಂಡ ತೂತೆ ಮುರಾಣಿ ತಿಕ್ಕುದೇರು ಕಾರ್ಲಾಡ್. ಜೊತೆಕ್ಕನ ಸೇಮ್. ಸುಜಾತ ಅಕ್ಕ ಮುರಾಣಿ ತಿಕ್ಕುದೇರು. ಜೊತೆಕ ಲಕ್ಕತ್ತ ತೂವರ ಗೊತ್ತು. ರಾಜೀವ್ ಅಕ್ಕ ಕೇನಂದುಲ್ಲೆರ್ ಜ್ಯೋತಿ ಒಲ್ಪ ಉಪ್ಪುನು ಕೇನಂದುಲ್ಲೆರ್. ಆರ್ ಇಲ್ಲಡಿಪ್ಪು. ಆರ್ ಇಲ್ಲಡುಲ್ಲೆರಿ ರಾಜೀವ್ ಅಕ್ಕ. ಆರ್ ಇಲ್ಲಡುಲ್ಲೆರ್ ಅವೇ. ಆರ್ ತುಲೆ ಇಲ್ಲಡಲ್ಲ ಕಿಚನ್ ಪೋಯೆರ್ ತುಲೆ. ಯಾನ್ಲ ಊರುಗು ಬರ್ಪೆ ಎಂಕ್ ತಿಕ್ಲೆ ಪನೊಂದುಲ್ಲೆರ್ ರಾಜೀವ್ ಅಕ್ಕ. ಓ ಈರ್ ಊರುಡಿಜ್ಜಾರೆ ರಾಜೀವ್ ಅಕ್ಕ, ಈರ್ ಓಲಿಪ್ಪುನು? ಬೊಂಬೈ. ಆ ಈರ್ ಬಾಂಬೆಡ್ ಇಪ್ಪುನತೆ. ಬೊಂಬೈ ಡಿಪ್ಪುನ ಪಂಜಾತೆ. ಓ ಅಂಚ ಇರು ಬಾಂಬೆಡ್ ಉಲ್ಲರತೆ. ಊರು ಅಲ್ಪ ಏರ್ನ ಊರು ರಾಜೀವ್ ಅಕ್ಕ? ಆರ್ ಬಾಂಬೆ ಡಿಪ್ಪುನ. ಜ್ಯೋತಿ ಅಕ್ಕನ ಊರು ಆರ್ನ ಊರು ಪುರ ಲೈವ್ ಪನರ ಬಲ್ಲಿ ಬಂತೇರು. ಅವೇ ಜ್ಯೋತಿ ಅಕ್ಕನ ಊರು ಲೈವ್ ಪನರ ಬಲ್ಲಿ ಬಂತೇರಿ ಪೊಕ್ಕಡೆ. ಆರು ಪಂಡಿ ಬೊಕ್ಕ ಪಂಡ ಸರಿ ಆಪುಜಿ. ಜ್ಯೋತಿ ಅಕ್ಕ ಪನೊಂದುಲ್ಲೆರ್ ಯಾನ್ಲ ಎಲ್ಲೆ ಬರ್ಪೆ ಪನೊಂದುಲ್ಲೆರ್. ಅಲ್ಲ ಯಾರ್ಲ ಬರ್ಪೇರ್ಗೆ ಎಲ್ಲೆ ಅವೇ. ರಾಜೀವಿ ಅಕ್ಕ ಜ್ಯೋತಿ ಅಕ್ಕಲೆಲ್ಲ ಬರ್ಪೇರ್ಗೆ. ಏನಾನು ಓಲ್ ತೂತಾರನ್ನ ಇರಣ್ ಮುರಾಣಿ ಬಾಯ್ಕೆದ ತೂತುನತೆ ಜ್ಯೋತಿ ಅಕ್ಕ. ಇರಣ್ ಮುರಾಣಿ ಬಾಯ್ಕೆ ಪಾಯಿನಿ ಬಾಯ್ಕೆ ಪೊದಿತ್ತ ಬಾಯ್ಕೆದವಲ್ ತೂತುನು. ಪಟಾಟ ತೂತಾರೇನ? ಬಾಯ್ಕೆದವಲ್ ತೂಯಿನಿ ಮುರಾಣಿ ಇರೇನ್. ಅವು ದೂರಡ್ದು ತೂಯಿನಾತೆ ಎರಡ ಪಾತೆರ್ದುಜಿ. ಬೊಕ್ಕ ಸುಜಾತ ಅಕ್ಕಡಂಡ ಮುರಾಣಿ ತಿಕ್ಕುದೇರು ಪಾತೆರ್ದ. ಅಲ್ಲೇ ಸವಿತಕ್ಕ ಬತ್ತೇರು, ಸವಿತಾ ಶೆಟ್ಟಿ ಬತ್ತೇರು. ಸತೀಶನ್ನೇ ಉಲ್ಲೇರು ಸವಿತಕ್ಕ. ಈರ್ಕೋಡೆ ಪಂಡರತಿ ಸತೀಶನ್ನೇ ಬರಂದಿನ ಲೈವು ವನಸಗ್ ದಾಂತಿನ ಉಪ್ಪಡ್ದ ಲೆಕ್ಕ ಪಂತರತೆ ಸವಿತಕ್ಕ. ಅರೆ ಸತೀಶಣ್ಣ ಉಲ್ಲಾರೆ ಬತ್ತೇರು ಸವಿತಕ್ಕವೇ. ಸವಿತಕ್ಕ ಕೊಡೆ ಸತೀಶಣ್ಣ ಉಪ್ಪಾಡು ಮಲ್ತು ಪಾಡ್ದೇರು. ಅತ್ ಎರೆಗಂಡಲ ಬೇಜಾರಾಂಡ ಪನ್ಲೆ. ಇಜ್ಜಿ ಇಜ್ಜಿ ಸವಿತಕ್ಕ ಬೇಜಾರಾತು ಜೀರ್ಕೋಡೆ ಬರ್ನ ನೆನಪು ಮಲ್ಪೊಡು ಪಂಡರತಿ. ಅಂಚ ಬನ್ನಿ ಕಾಮಿಡಿ ಅವೇರು ಬೇಜಾರು ಮಲ್ಪೊಡ್ಚವೆ ಸವಿತಕ್ಕ. ಸತೀಶ್ ಅಣ್ಣ, ಸವಿತಕ್ಕ ಬತ್ತೆರ ಯಾರ ಪನ್ಯದಲ್ಲ ಬೇಜಾರಾಂಡ ಪನೊಂದುಲ್ಲೇರು. ಇಜ್ಜಪ್ಪ, ಬೇಜಾರ್ ದಾಲ ಇಜ್ಜಿ. ಸತೀಶ್ ಅಣ್ಣ, ಇರೇ ಬೇಜಾರಾಂಡಗೆ ಎರೆಗಂಡಲ ಬೇಜಾರಾಂಡ ಪನ್ಲೆ ಪನೊಂದುಲ್ಲೇರು. ಬೇಜಾರ ಆತು ಜವೇ ಸವಿತಕ್ಕ. ಸತೀಶ್ ಅಣ್ಣ ಉಲ್ಲಾರ? ಬೇಜಾರು ಪಂಡ ದಾದ ಅಂದೆ ಗೊತ್ತುಜ್ಜಿ ಎಂಕ್ ಪನೊಂದುಲ್ಲೆರ್ ತುಲೆ ಸವಿತಕ್ಕ. ಸವಿತಕ್ಕ, ಸತೀಶಣ್ಣಗ್ ಬೇಜಾರು ಪಂಡ ದಾದಂದೆ ಗೊತ್ತುಜ್ಜಿಗೆ. ಸವಿತಕ್ಕ ಉಲ್ಲಾರೆ? ಹೇಮಕ್ಕ ಬಂದರು. ಈರ್ನ ಏಪ ತೂಂಡಲ ತಿರ್ಗುನಿಯೇ ಪನೊಂದುಲ್ಲೆರ್ ಹೇಮಕ್ಕ. ತಿರ್ಗುನಿಯೇ ದಾದ ಅನ್ನ ಪನೊಂದುಲ್ಲೆರ್. ಅಂದೆ ಹೇಮಕ್ಕ, ತಿರ್ಗುಂಡ ಇಜ್ಜ? ಉಂತಾಯ ತಿರ್ಗುನ? ತಿರ್ಗುನ ಉಂತಾವೆ ಹೇಮಕ್ಕ. ಎಂಚೊಲ್ಲರ್ ಹೇಮಕ್ಕ? ವನಸಾಂಡ? ದಾದಾ ಸ್ಪೆಷಲ್ ಇರೆಗ್? ಮಂಜುನಾಥ್ ಬ್ರದರ್ ಬಂದರು. ಹಾಯ್ ಅಣ್ಣ. ಹಾಯ್ ಮಂಜುನಾಥ್ ಬ್ರದರ್, ಲೈವ್ಗೆ ಸ್ವಾಗತ. ಹೇಗಿದ್ದೀರಿ? ಊಟ ಆಯ್ತಾ? ಏನು ಸ್ಪೆಷಲ್? ಸತೀಶ್ನ ಮದಿಮೆ ಏಪ ಅಂದ್ ರಾಜೀವ್ ಅಕ್ಕಕ್ಕೆ ಏನಂದುಲ್ಲೇರು. ಸವಿತಕ್ಕ, ಓಕೆ ಓಕೆ, thank you ಪನೊಂದುಲ್ಲೇರು. ಸವಿತಾನೆ ಫೆಬ್ರವರಿ 30ಗು ರಾಜೀವಿ ಅಕ್ಕ ಬಲೆಪುರ ಪನೊಂದುಲ್ಲೇರು. ರಾಜೀವಿ ಅಕ್ಕ, ಸತೀಶನ ಮದುವೆ ಮದುವೆ ಫೆಬ್ರವರಿ 30ಗೆ, ಮಾತೆರ್ಲ ಬರೋಡ್ಗೆ. ಮಂಜುನಾಥ್ ಬ್ರದರ್, ಹಾಯ್ ಹಾಯ್ ಅಣ್ಣ. ಹಾಯ್ ಹಾಯ್ ಮಂಜುನಾಥ್ ಬ್ರದರ್, ಹೇಗಿದ್ದೀರಿ? ಊಟ ಆಯ್ತಾ ನಿಮ್ದು? ಏನು ಸ್ಪೆಷಲ್? ಜ್ಯೋತಿ ಅಕ್ಕ ಪಿದಾಡಿಯರ್, ಗುಡ್ ನೈಟ್ ಪನೊಂದುಲ್ಲೇರು. ಓಕೆ ಜ್ಯೋತಿ ಅಕ್ಕ, ಐತು ಹೊರ್ತು ಬತ್ತು ಸಪೋರ್ಟ್ ಮಲ್ತಂಗೆ ಮಸ್ತ್ thanks. Okay ಇರೆಗ್ಲ bye, good night, sweet dreams. ಸವಿತಕ್ಕ ವನಸಾಂಡೆ? ಸವಿತಕ್ಕ ವನಸಾಂಡ ಇರ್ನ? ಅಲ್ಲೇ ಮೆಗ್ದಿ ಬಿದಣ್ಣಗ ಅಕ್ಕ ಬತ್ತೇರು, ಸುಜಾತಕ್ಕ ಬತ್ತೇರು. ಸುಜಾತಕ್ಕ ಬಾರಿ ಅಪರೂಪ, ಬ್ಯುಸಿ ಇತ್ತೇರತ್ತೆ. ಹಾಯ್ ಸುಜಾತಕ್ಕ, ಎಂಚೊಲ್ಲರು? ಅಮ್ಮ ಎಂಚೊಲ್ಲೇರು ಸುಜಾತಕ್ಕ? ಹೇಮಕ್ಕ, ಕಜಿಪು ಎಂಕ್ಲೆಗ್ ಮೊಟ್ಟೆ ಸಾಂಬಾರ್. ಇರೆಗ್ ದಾದ? ಹೇಮಕ್ಕಗ್ ದಾದ ಕಜಿಪು? ಹಾಯ್ ಹೇಮಕ್ಕ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ. ರಾಜೀವ್ ಅಕ್ಕ, ಓ ಅಂದೆ ಬರ್ಪೆ ಬರ್ಪೆ ಪನೊಂದುಲ್ಲೆರ್. ರಾಜೀವ್ ಅಕ್ಕ ಮದಿಮೆಗ್. ಸತೀಶನ ಮದುವೆ ಫೆಬ್ರವರಿ 30ಗೆ ಅತ್ತ, ಬರ್ಪೆ ಪನೊಂದುಲ್ಲೆರ್. ಅರೆ ಒಂಜಿ ಬೇಗ ನೆನಪು ಮಲ್ಪುಲೆವೆ ಸತೀಶಣ್ಣ ರಾಜೀವ್ ಅಕ್ಕಗ್, ಇಜಿಂಡ ಅರ್ ಅಲ್ತ್ ಬರೋಡತ್ತೆ. ಅಂದಿಯೇ ಎಗ್ ಕರಿ ಪನೊಂದುಲ್ಲೆರ್. ಸವಿತಕ್ಕಗ್ಲ ಎಗ್ ಕರಿಗೆ. ಸವಿತಕ್ಕ, ಇರ್ ಸತೀಶಣ್ಣ ಉಪ್ಪಾಡು ಮಲ್ತಾರತೆ ಕೋಡೆ. ಸತೀಶಣ್ಣನ ಉಪ್ಪಾಡು, ಸತೀಶಣ್ಣನ ಉಪ್ಪಾಡು ಮಲ್ತೇರು ಸವಿತಕ್ಕ. ಆರೆಗ್ ಕೋಡೆ ಸೀತಕ್ಕ ಬೈದೇರಿಗೆ ಸವಿತಕ್ಕ. ಕೋಡೆ ಸತೀಶಣ್ಣನ ಇಲ್ಲಡೆ ಸೀತಕ್ಕ ಬೈದೇರಿಗೆ ಅಂಚಾರ ಲೈವ್ಗ್ ಬೈದುಜೆರ್ ಕೋಡೆವೆ. ಬೊಕ ಮದಿಮೆಗು ದಿನ ಎಡ್ಡೆ ಇಜ್ಜಿಗೆ, ಐಕ್ ಫೆಬ್ರವರಿ 30ಗು ದೀತಿನಿ ಪನೊಂದುಲ್ಲೆರ್. ಒಣಕ್ ಒಣಕ್ ಪಂಡ ದಾದೆ ಹೇಮಕ್ಕವು? ಆ ಒಣಕ್ ಮೀನಾ? ಆ ಹೇಮಕ್ಕ, ಒಣಕ್ ಮೀನು, ನುಂಗೇಲ್ ಮೀನು ಅತ್ತೆ. ಎಂಕ ಮಂಡೆಗೆ ಪೋಯಿಜಿ ಮಾರೆ ನುಂಗೇಲ್ ಮೀನು. ಹೇಮಕ್ಕ, ಹಾಯ್ ಸತೀಶಣ್ಣ ಪನೊಂದುಲ್ಲೆರ್. ಸವಿತಕ್ಕ ಲೈಕ್ ಕೊರಿಯರೆ. ಲೈಕ್ ಕೊರಿಯರ್ಡ ಲೈಕ್ ಕೊರ್ಲೆ. ಏರ್ ಲೈಕ್ ಕೊಡ್ತಿದ್ದಾರೆ ಲೈಕ್ ಕೊರ್ಲಿ. ಹ್ಮ್ ಹೇಮಕ್ಕ, ಬಾಲ್ ಎಂಚೊಲ್ಲೆರ್? ಹಸ್ಬೆಂಡ್ ಎಂಚೊಲ್ಲೆರ್? ದಾದ ಮಲ್ಪೇರು? ಏರ್ಲೆಜ್ಜರ? ಮೂಜಿ ಜನ ಉಲ್ಲೆರ್, ಕಮೆಂಟ್ ಬರ್ಪುಜತ್ತ? ಹ್ಞೂ. ದಾನೆ ಕಮೆಂಟ್ ಬರೊಂದಿಜ್ಜಿ, ನಾಲ್ ಜನ ಉಲ್ಲೇರು. ನೆಟ್ವರ್ಕ್ ಇಜ್ಜ? ಹಾಂ, ದುರ್ಗಾ. ಕಮೆಂಟ್ ಬರೊಂದಿಜ್ಜಿ. ಹೇ ಸವಿತಕ್ಕ ಬನೊಂದುಲ್ಲೆರ್. ಈ ಬರ್ಸ ತೆಡಿಲ್ ಮಿಂಚಿಗ್ಲ ಸೆಕೆಕ್ ಬತ್ತಿನ ಆವೊಲಿ ಅಣ್ಣ ಗ್ರೇಟ್ ಆರ್ ಪನೊಂದುಲ್ಲೆರ್. ಅಂದಿಯೇ ಸವಿತಕ್ಕ, ಆರ್ ಸೀತಕ್ಕ ಬತ್ತಿನ ಗ್ರೇಟ್ ಇಜ್ಜಿಂಡಲ್ಲ ಪಂಡ ದಾದೆ ಗೊತ್ತುಂಡ ಸವಿತಕ್ಕ, ಆರೆ ಮದ್ಮೆ ಆವಡ್ ಮದ್ಮೆ ಆವಡ್ ಪನೊಂದಿತ್ತೆರ್ ಸತೀಶ್ ಅಣ್ಣೆ. ಪೊನ್ನು ತೂವೊಂದಿತ್ತೆರ್ ಏರ್ಲ ಇತ್ತುಂಡ ಪನ್ಲೆ ಪಲ್ಲೆಂದ್, ಐಕ್ ಸೀತಕ್ಕನೆ ಆರ್ ನಡೆ ಪೋಯಿನಿ. ಅಂಚ ಉಂಡತ್ತೆ ಕೋಡೆ ಲೈವ್ಗೆ ಬೈದ್ಯೆರ್ ತೂಲೆ, ಸೀತಕ್ಕ ಬೈದ್ ನೈಟ್ ಲೈವ್ಗೆ ಕೋಡೆ ರಜೆ ಪಡ್ದಿರಾರು. ಅತ್ತೆ ಸತೀಶ್ ಅಣ್ಣ ಉಲ್ಲಾರ? ಈ ಬರ್ಸ ತೆಡಿಲ್ ಸೆಕೆಕ್ ಬತ್ತಿನಿ ಆವೊಲಿ ಅಣ್ಣ ಗ್ರೇಟ್ ಈರ್ ಪನೊಂದುಲ್ಲೆರ್ ತೂಲೆ ಸವಿತಕ್ಕ. ಆರೊಂಜಿ ಬಾರಿ ಕುಸಿಟ್ ಇತ್ತೆರ್ ಸವಿತಕ್ಕ, ಈರ್ ಅರೆನ್ ಉಪ್ಪಡ್ ಮಲ್ತ್ ವಾಡ್ಯಾರ್ ಕೋಡೆ. ಕಾರ್ಲಾಡೆ ದಾನೆ ನೆಟ್ವರ್ಕ್ ಇಜ್ಜಿ ಪನೊಂದುಲ್ಲೆರ್ ಸುಜಾತಕ್ಕ. ದಾದನ ಸಮಸ್ಯೆ ಉಂಡು ಸುಜಾತಕ್ಕ, ಕಾರ್ಲಾಡೆ ನೆಟ್ವರ್ಕ್ ಇಜ್ಜಿ. ಅಮ್ಮ ಎಂಚ ಉಲ್ಲೆರ್ ಸುಜಾತಕ್ಕ? ಅಮ್ಮ ಎಂಚ ಉಲ್ಲೆರ್? ಕೇನುಜಾ ಎನ್ನ ವಾಯ್ಸ್? ಕೇನುಂಡ ಇಜ್ಜಾ ಅಂದ್ಲ ಗೊತ್ತಾಪುಜಿ ಮಾರ್ರೆ. ಮೂಜಿ ಜನ ಉಲ್ಲೆರ್, ನೆಟ್ವರ್ಕ್ ಇಜ್ಜಾ ತೋಜುಂಡು, ಪಾತೆರ್ನ ಕೇನುಜಾ ಅಂದೇನ್. ಕೇನುಂಡು ಪನ್ಲೆ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಇತ್ತೆ ಕೇನುಂಡೆ? ಅತ್ತೆ ಸತೀಶ್ ಅಣ್ಣ, ದಾದ ಗೊತ್ತುಂಡೆ, ಸವಿತಕ್ಕ ಪಂಡೆರ್ ತೂಲೆ, ಈ ಬರ್ಸ ತೆಡಿಲ್ ಮಿಂಚಿಗ್ಲ ಈ ಸೆಕೆಕ್ಲ ಬತ್ತಿನ ಆವೊಲಿ ಅಣ್ಣ ಗ್ರೇಟ್ ಆರ್ ಪನೊಂದುಲ್ಲೆರ್. ಸೀತಕ್ಕ ಬತ್ತಿನ ಗ್ರೇಟ್ಗೆ, ಈರ್ ಗ್ರೇಟ್ಗೆ ಸತೀಶ್ ಅಣ್ಣ ಸವಿತಕ್ಕ ಪಂಡೆರ್ ತೂಲೆ. ಆರ್ಲೊಂಜಿ ಆಶೀರ್ವಾದ ಇರೆಗ್. ದಿವಾಕರಣ್ಣ ಬಂದರು, ಗುಡ್ ನೈಟ್. ಅವರು ಗುಡ್ ನೈಟ್ ಹೇಳಿಕೆ ಬರೋದು ಮಾರೆ ಪಾಪ. ಓಕೆ ಓಕೆ, ಯಾರು ನಾವು ಒಂಜಿ ಕಮೆಂಟ್ ಬರ್ಪುನತ್ತ. ದಿವಾಕರಣ್ಣ ಓಕೆ, ಗುಡ್ ನೈಟ್. ನಿಮಗೂ ಕೂಡ ಗುಡ್ ನೈಟ್. ಲೈಕ್ ಕೊಡದಿದ್ರೆ ಒಂದು ಲೈಕ್ ಕೊಟ್ಟು ಹೋಗಿ. ಎನ್ನ ಮಿತ್ತು ಮೋಕೆಯೇ ಸೀತಾಗು ಅಂಚ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣ. ಅಂದ್ ಅಂದ್, ಇಜಿಂಡ ಅಂಚ ಪೂರ ಬರ್ರ ಉಂಡೇ ಸತೀಶ್ ಅಣ್ಣ, ಅಂಚ ಒಡೆ ಬರ್ಪು ನೀರ್ನ ಮಿತ್ತು ಮೋಕೆ ಇತ್ತಿನ ಐಟೇ ಬೈದೀನಿ. ದಿವಾಕರನ್ನೇ ಮೊಟ್ಟೆ ಬನೊಂದುಲ್ಲೆರ್. ವಾ, ಮೊಟ್ಟೆಯಾ? ಊಟ ಆಗಿದೆ ನಿಮ್ಮದು? ಮೊಟ್ಟೆ ಮೊಟ್ಟೆ ಇಟ್ರಾ ದಿವಾಕರಣ್ಣ? ನಮಗೂ ಕೂಡ ಮೊಟ್ಟೆ ದಿವಾಕರಣ್ಣ, ನಮಗೂ ಮೊಟ್ಟೆ ನಿಮಗೂ ಮೊಟ್ಟೆ. ಹಾಂ. ಏರ್ಲ ಬರ್ಪುಜೆಲ ಆಲ ಆಂಡಲ ಬರ್ಪಲತೆ ಪನೊಂದುಲ್ಲೆರ್. ಅಂದ ಅಂದ್ ಸತೀಶಣ್ಣ ಏರ್ಲ ಬರ್ಪುಜೆರ್ ಶೀತ ಆಂಡಲ ಬತ್ತೊಲತೆ ಅವು ಗ್ರೇಟ್ ಇರ್. ಅಮ್ಮ ಒಂತೆ ಹುಷಾರುಲ್ಲೇರು ಪನೊಂದುಲ್ಲೆರ್ ಸುಜಾತಕ್ಕ ಅಂದೆ. ಓಕೆ ಆಯ್ನಾತ್ ಬೇಗ ಹುಷಾರಾವಡಾರು. ಎಲ್ಲ ಬರ್ಪೇರಿಗೆ ಅವೇ ಜ್ಯೋತಿ ಅಕ್ಕ ಬರ್ಪೇರಿಗೆ ಸುಜಾತಕ್ಕ ಎಲ್ಲೆ ಜ್ಯೋತಿ ಅಕ್ಕ ಬರ್ಪೇರಿಗೆ ಅವೇ ಆರ್ ಪನರ ಬಂಡೇರು ಸುಜಾತಕ್ಕ ಎಲ್ಲೆ ಜ್ಯೋತಿ ಅಕ್ಕ ಬರ್ಪೇರಿಗೆ ಪನರ ಬಂಡೇರು ಜ್ಯೋತಿ ಪನ್ಯ ಇರೆಗ್ ಗೇರ್ಕೇನೊಂದುಲ್ಲೆರ್. ಯಾನ್ ಬನ್ನಗನೆ ಸತೀಶ ಲೆಕ್ಕನೆ ಲೈಕ್ ಕೊರೊಂದೆ ಬರ್ಪಿನಿ ಪನೊಂದುಲ್ಲೆರ್ ಸವಿತಕ್ಕ ಅಂದೆ. Okay okay thank you ಸವಿತಕ್ಕ like ಕೊರ್ನೆಕ್. ಸತೀಶನ್ನ ಲೆಕ್ಕನೆ ಇರ್ಲ ಲೈಕ್ ಕೊರ್ದೆ ಬರ್ಪಿನತೆ ಮಸ್ತ್ thanks ಇರೆಗ್. ಜ್ಯೋತಿ ಪನ್ಯ ಇರೆಗ್ ಪನೊಂದುಲ್ಲೆರ್ ಸುಜಾತಕ್ಕ. ಇಜ್ಜಿ ಆರ್ ಪಂಡಿಜೆರ್ ಎಲ್ಲ ಬರ್ಪೇರಿಗೆ ಇಲ್ಲ ಗವೆ ಪನರ ಬಂಡೇರು ಇರ್ಡ ಆರ್ ಲೈವ್ಗ್ ಬತ್ತೆ ಅಕ್ಕ ಲೈವ್ಗ್ ಬತ್ತೆರ್ಡ ಆರ್ಡ ಪನ್ಲೆ ಬಂಡೇರು. ಎಡ್ಡೆ ಅವು ಬೊಕ್ಕ ನೆನಪಾಪುಜಿ ಅಕ್ಕ ಪನೊಂದುಲ್ಲೆರ್. ಅಂದಾನ್ ತುಲೆ ಅಂದಾನ್ ಸತೀಶನೇ ಪಂಡೆರ್ ಎಡ್ಡೆ ಅವು ಬೊಕ್ಕ ಆಯ್ಜಿ ಅಂದ್. ದಿವಾಕರಣ್ಣೆ ಬರ್ಸ ಉಂಡ ಕೇನೊಂದುಲ್ಲೆ. ಬರ್ಸ ಬತ್ತ್ ಪೋಂಡು ದಿವಾಕರಣ್ಣ ಬರ್ಸ ತೆಡಿಲ್ ಜೋರ್ ಇತ್ತುಂಡು ಇನಿ. ಬಾರಿ ಬರ್ಸ ಇತ್ತುಂಡು ಬರ್ಸ ತೆಡಿಲ್ ಇತ್ತುಂಡು ಇನಿ. ಈರ್ನವರಡು ಬರ್ಸ ಉಂಡ ದಿವಾಕರಣ್ಣ ಬರ್ಸ ಬತ್ತುಂಡ? ಮೂಲಿನಿ ಲಾಯ್ಕ್ ಬರ್ಸ ಮಾರ್ರೆ. ಓಕೆ ನನ ಎಂಡ್ ಮಲ್ಪೇನ್ ಲೈವ್ ದಾಯೆಪಂಡ ನೆಟ್ವರ್ಕ್ ಕರೆಕ್ಟ್ ಇಜ್ಜಿ ಮಾರ್ರೆ. ಲೈವ್ ಬತ್ತುನಕ್ಲೆಗ್ಲ thanks. ಯಾನ್ ಇತ್ತಿನಿ ಅಲ್ಪ ಬರ್ಸ ಬರ್ಪುಜಿ ಅಂದ್ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಅಂದಂದ್ ಈರ್ ಇತ್ತಿನ ಅಲ್ಪ ಬರ್ಸ ಬರ್ಪುಜಿ. ಈರ್ ದಿನಲ ಮೀಪರತೆ ಸತೀಶ್ ಅಣ್ಣ ಅಂಚ. ಈರ್ ದಿನಲ ಮೀಪರತೆ ಅಂಚ ಬರ್ಸ ಬರ್ಪುಜಿ. ಆರ್ ಏಪಲ ಮೀಪೆರಂದ್ ಬರ್ಸ ಬರ್ಪುಜಿ. ಓಕೆ ಬಾಯ್ ಮಾತೆರೆಗ್ಲಾ ಗುಡ್ ನೈಟ್ ಮಾತೆರೆಗ್ಲಾ sweet dreams take care. ಈತ್ ಪೊರ್ತು ಬತ್ತುದು ಲೈಕ್ ಬತ್ತ್ ಸಪೋರ್ಟ್ ಮಲ್ತ್ನಕ್ಲೆಗ್ ಮಾತೆರೆಗ್ಲಾ ತುಂಬಾ ಧನ್ಯವಾದ. ದಿವಾಕರಣ್ಣ ಗುಡ್ ನೈಟ್ ಪನೊಂದುಲ್ಲೆರ್ okay good night. ಸವಿತಕ್ಕ 100 ಕಡಪುಡ್ದೆರ್ ಗುಡ್ ನೈಟ್ ಪೂರ ಜನಕ್ಲನ್ ಸತೀಶನ್ನೇ ಪನೊಂದುಲ್ಲೆರ್. ಯಾನ್ಲ ಪನೊಂದುಲ್ಲೆ ಮಾತೆರೆಗ್ಲಾ ಗುಡ್ ನೈಟ್. ಏಪಲ ಇಂಚನೆ ನಿಕ್ಲೆನ ಸಪೋರ್ಟ್ ಎಂಕಲ್ನ ಮಿತ್ತ್ ಇಪ್ಪಡ್. ಆ ರಾಜೀವ್ ಅಕ್ಕ ಜೆತ್ತಾರೆ ಪೂರ ಕೇನೊಂದುಲ್ಲೆರ್. ನನ ಜೆಪ್ಪರ ಪಿದಾಡಿಯೆರ್ ರಾಜೀವ್ ಅಕ್ಕ ಪೂರ. ನನ ಯಾನ್ಲ ಲೈವ್ ಎಂಡ್ ಮಲ್ಪುನು ನನ. ಸತೀಶ್ ದಾನೆ ಬೇಗ ಚೋಚುನು ಕೇನೊಂದುಲ್ಲೆರ್. ಸತೀಶ್ ಅಣ್ಣಗ್ ಸೋತುಂಡುಗೆ. ಸೀತ ಇಪ್ಪುನಗ ದಾನೆ ಆರ್ ಪಿದಾಡ್ ದಾಂಡ್. ರಾಜೀವ್ ಅಕ್ಕ ಚಳಿ ಉಂಡೆ ಜೋರು ಕೇನೊಂದುಲ್ಲೆರ್. ಸತೀಶ್ ಅಣ್ಣಗ್ ಚಳಿ ಜೋರು ಉಂಡುಗೆ ರಾಜೀವ್ ಅಕ್ಕ. ಸತೀಶ್ ಅಣ್ಣೆ ತೆಲ್ತೊಂದುಲ್ಲೆರ್. ಸತೀಶ್ ಅಣ್ಣಗ್ ಶೀತ ಆತೆ ರಾಜೀವ್ ಅಕ್ಕ ಅಂಚ ಚಳಿ ಜೋರು ಉಂಡುಗೆ ಅರೆಗ್. ಚಳಿ ಆಪಿನ ಪ್ರಾಯ ಆತೆ ಪನೊಂದುಲ್ಲೆರ್. ಅಂದೆ ಸತೀಶ್ ಅಣ್ಣ ಚಳಿ ಆಪಿನ ಪ್ರಾಯನ ದಾದನ ಗೊತ್ತುಜ ವಾರ್ಡನ ಕೇನೊಡಾತೆ ರಾಜೀವಿ ಅಕ್ಕ. ಸತೀಶ್ ಅಣ್ಣ ಉಲ್ಲಾರ ಆರ್ ಪೋಯೆರ ಮಾರ್ರೆ. ಆ ಸತೀಶ್ ಅಣ್ಣ ಉಲ್ಲೆರ್ ಚಳಿ ಇಜ್ಜಿ ಶೀತ ಉಲ್ಲೆರ್ ಅತ್ತ ಪನೊಂದುಲ್ಲೆರ್. ರಾಜೀವ್ ಅಕ್ಕ ತುಲೆ ಆರ್ಲ ಬುಡ್ಪುಜೆ ತುಲೆ ಸತೀಶ್ ಅಣ್ಣೆ ಪನೊಂದು ಪನೊಂದುಲ್ಲೆರ್. ಚಳಿ ಇಜ್ಜಿ ಶೀತ ಉಲ್ಲೆರ್ ಅತ್ತ ಪನೊಂದುಲ್ಲೆರ್. ರಾಜೀವ್ ಅಕ್ಕಲ ತೆಲ್ತೊಂದುಲ್ಲೆರ್. ರಾಜೀವ್ ಅಕ್ಕ ಇರು ಊರುಗ್ ಬರ್ನಾಗ ತಿಂಡಿ ಬತ್ತೊಂದು ಬಲ್ಲೆ ಅವೇ. ಎಂಕುಲು ಜೋಕುಲು ಪೂರ ಸುಮಾರು ಜನ ಉಲ್ಲ ಸತೀಶ್ ಅಣ್ಣೆ ಯಾನ್ ಸುಮಾರು ಜನ ಜೋಕುಲು ಉಲ್ಲೆರ್ ಪೂರ ತಿಂಡಿ ಬತ್ತೊಂದು ಬಲ್ಲೆ ಅವೇ. ಓ ಶೀತ ಉಲ್ಲೆರೇ ಕೇನೊಂದುಲ್ಲೆರ್ ರಾಜೀವ್ ಅಕ್ಕ ಅಂದಂದ್ ಶೀತ ಉಲ್ಲೆರ್. ರಾಜೀವ್ ಅಕ್ಕ ತೆಲ್ಕೆ ಬತ್ತುಂಡು ಜೋರು. ಸತೀಶ್ ಅಣ್ಣಗ್ಲ ತೆಲ್ಕೆ ಬತ್ತುಂಡು ಅಗ್ಲ್ ಇರುವೆರ್ ತೆಲ್ತೊಂದುಲ್ಲೆರ್. ಸತೀಶನೇ ಬಾರಿ ಗುಸಿಟುಲ್ಲರಿತ್ತೆ ಸೀತಾವತಿ ಒಕ್ಕ ಕೋಡೆಡ್ದಿಂಚಿ. ಓ ರಾಜೀವ್ ಅವ್ವಾ ಪುಜ್ಜಿ ತಿಂಡಿ ಊರುಡೆ ಉಂಡು ಅತ್ತೆ ಅಲ್ಪನೆ ದೆತ್ತು ಕೊರ್ಪೆ. ಓಕೆ ಬನಂದ್ರೆ ಅವ್ವಾ ಪೂಜೆ ಅಲ್ತ ತಿಂಡಿ ಮುಲ್ತ ತಿಂಡಿ ಎಂಕುಲು ತಿನ್ಪತ್. ರಾಜೀವ್ ಅಕ್ಕ, ಎಂಕ್ಲೆ ಬಾಂಬೆದ ತಿಂಡಿ ಅವಡು ಇರೆಂಚಿನಿ. ಮುಲ್ತ ತಿಂಡಿ ಎಂಕುಲು ದೆತ್ತೊಂಜನ ಮುಲ್ತಲ ಹಾಕಿಜ್ಜಿ. ಊರ್ದ ಊರ್ದೇ ಪಲ ತಿನ್ಪತ್ತೆ ಅಂಚ ಎಡ್ಡೆ ಪೂಜಿ. ತೂಕ ಶೀತ ಏಪ ಬರ್ಪೋಲ ಅಂದು ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ ಕೂಡ. ಮುಲ್ಪರ್ದು ಏರ್ ದುಮ್ಮೊಂದು ಬರ್ಪುನ್ ಬರ್ರೆ, ತುಮ್ಮೊಂದು ಬರ್ರೆ. ಅವು ಸತೀಶಣ್ಣನ ಕಡಪುಡ್ಗೈ. ರಾಜೀವ್ ಅಕ್ಕ, ಈ ರೇಪ ಪಿದರ್ ನಾನಿ ಪಲ್ಲೆ ಸತೀಶಣ್ಣೆ ಬರ್ಪೇರ ಅವೇ. ಆರನ ಆರಡೊಂಜಿ ಮಲ್ಲ ಗೋನಿಡ್ ಪಾಡ್ದು ಮಂಡೆಗ್ ದೀದ್ ಬುಡ್ಲೆ, ತುಮ್ಮೊಂದು ಬರ್ಪೇರ ಆರ್ ಅತೇ ಸತೀಶಣ್ಣ. ಏತ್ ತಿಂಡಿ ಇತ್ತನಲ್ಲ ಸತೀಶಣ್ಣೆ ಕೊನಪ್ಪೇರ ಅವೇ. ಕಾಲ್ ಬರೋದುಂಡೆ. ಓಕೆ ಓಕೆ ರಾಜೀವ್ ಅಕ್ಕ, ಓಕೆ ಓಕೆ. ಹಾಂ, ಸತೀಶನೆಲ್ಲ ಬರ್ಪೆ ಬರೋದಿಲ್ಲ ತಿಂಡಿ ತುಂಬಾರ. ಸತೀಶನ್ನೇ ಗುಡ್ ನೈಟ್ ರಾಜೀವ್ ಅಕ್ಕ ಪನಂದ್ರೆ. ಓಕೆ ಓಕೆ ರಾಜೀವ್ ಅಕ್ಕ. ಎನ್ನ ಕ್ಲೋಸ್ ಫ್ರೆಂಡ್ ನಾ ಪನೊಂದುಲ್ಲೆರ್. ಓಕೆ ಓಕೆ, ಪಾತೆರ್ಲೆ ಪಾತೆರ್ಲೆ. ನನ್ನ ಎಲ್ಲ ಲೈವ್ ಎಂಡ್ ಮಲ್ಪನವೇ. ಸತೀಶಣ್ಣ ಗುಡ್ ನೈಟ್, ರಾಜೀವ್ ಅಕ್ಕಗಳ ಗುಡ್ ನೈಟ್, ಮಾತ್ರೆಗಳ ಗುಡ್ ನೈಟ್.